ಕಿಲಾಡಿ ಪುಟಾಣಿಗಳು. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ನಮಸ್ತೆ ವೀಕ್ಷಕರೇ, ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅಂಡ್ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ 8 ಗಂಟೆಗೆ ಶಾರ್ಪ್ ಆಗಿ. ಅಂಡ್ ಮಕ್ಕಳಂತೂ ಇವತ್ತು ರೆಡಿ ಇದ್ದಾರೆ ನನ್ನ ಜೊತೆ ಮಾತಾಡ್ಲಿಕ್ಕೆ. ಹಾಯ್, ನಿಮ್ಮ ಹೆಸರು? ಅನೀಶ್. ಏನ್ ಮಾಡ್ತಿದ್ದೀರಿ? ಎಲ್ಲಿ ಕಾಣ್ತಾ ಇಲ್ಲ? ಡ್ಯಾನ್ಸ್ ಕ್ಲಾಸ್ ಅಲ್ಲಿ ಕಲಿಯುವುದಿಲ್ವಾ ನೀವು? ಎಂತ ಶಾಲೆ ಹೋಗುದಾ ಅಲ್ಲ ಡ್ಯಾನ್ಸ್ ಕ್ಲಾಸಿಗೆ ಹೋಗುದಾ ಎಂತ? ಹಾ, ಶಾಲೆಯಿಂದ ಡ್ಯಾನ್ಸ್ ಕ್ಲಾಸಿಗೆ, ಡ್ಯಾನ್ಸ್ ಕ್ಲಾಸಿಂದ ಶಾಲೆಗೆ. ಯಾವ ಸ್ಕೂಲ್ ನೀವು? ಇದರಲ್ಲಿ ಯಾವ್ದು? ಆನಂದ ತೀರ್ಥ ವಿದ್ಯಾಲಯ. ಎಲ್ಲಿ ಅದು? ಎಲ್ಲಿ ಪಾಜಕ? ಎಲ್ಲಿ ಬರೋದು ಪಾಜಕ? ಹಾ, ಕುಂಜಾರಗಿರಿ. ಓಕೆ ಓಕೆ, ಕುಂಜಾರಗಿರಿ ಹತ್ರವಾ? ಓಕೆ. ಮತ್ತೆ ಸ್ಕೂಲಲ್ಲೆಲ್ಲ ಗಮ್ಮತ್ತಾ? ಹೌದಾ? ಮತ್ತೇನ್ ವಿಶೇಷ? ಏನಿಲ್ವಾ? ಓಕೆ. ಯಾರೆಲ್ಲ ಬಂದಿದ್ದಾರೆ ಮನೆಯಿಂದ? ಅಮ್ಮ ಮಾತ್ರ. ಓಕೆ. ಅಮ್ಮನ ಹೆಸರು ಹೇಗೆ? ಅಪ್ಪನ ಹೆಸರು? ಮತ್ತೆ ಯಾರು ಬಂದಿದ್ದಾರೆ? ಅಕ್ಕನ ಹೆಸರು ಗೊತ್ತಿಲ್ಲ. ಅಕ್ಕನ ಹೆಸರು ಗೊತ್ತಿಲ್ವಾ? ಅಕ್ಕ ಯಾರ್ದು? ಅಕ್ಕ ಶಕ್ಕೆ. ನಿಮ್ಮ ಅಕ್ಕನ ಹೆಸರು ಗೊತ್ತಿಲ್ಲ ನಿಮ್ಗೆ? ಬಾ, ಹರ್ಷಿತ ಅಕ್ಕ. ನೀವು ಅಕ್ಕನ ಕರೆಯುವುದು ಹೇಗೆ? ನೀವು ಯಾಕೆ ಕರೀತೀರಿ ಮನೆಯಲ್ಲಿ? ಈಗ ದೂರ ದೂರದಲ್ಲಿ ಇರ್ತೀರ ಅಂದ್ರೆ, ಫಾರ್ ಎಕ್ಸಾಂಪಲ್ ಅಕ್ಕ ಅಲ್ಲಿ ಇರ್ತಾರೆ, ಆವಾಗ ಹೇಗೆ ಕರೀತೀರಿ ನೀವು? ಅಜ್ಜು, ಅದು ಕಿರ್ಚಿದ್ ನಿಮ್ಗೆ ಗೊತ್ತಾಗ್ಲಿಲ್ಲ ಹೇಳಿ. ಓಕೆ. ಏ, ನಿಮ್ಮ ಹೆಸರು? ಸುರಭಿ. ಹೌದಾ? ನೀವ್ ಯಾಕೆ ಕೂಗುದು ಯಾವಾಗ್ಲೂ? ಇದ್ದಾಗ ಬುಲ್ಪುಂದ ಹೇಗೆ? ಅಮ್ಮ ಯಾವಾಗ ಮನೆಯಲ್ಲಿ ನಂಗೆ ಹೊಡಿತಾರೆ. ಅಯ್ಯೋ ಅಯ್ಯೋ ಅಯ್ಯೋ, ಅಮ್ಮ ಯಾವಾಗಲೂ ದಿನದಲ್ಲಿ ದಿನದಲ್ಲಿ ಎಷ್ಟು ಹೊಡಿತಾರೆ? ಒಂದು. ಒಂದ್ಸತಿ. ಯಾಕೆ ಹೊಡಿತಾರೆ ನಿಮ್ಗೆ? ತಂಟೆ. ತಂಡೆ? ನೀವು ತಂಡೆ ಮಾಡ್ತೀರಾ? ನಿಮ್ಮ ನೋಡೋ ಗೊತ್ತಾಗುದಿಲ್ಲ ಮಾರ್ರೆ. ಆ? ನಿಮಗೆ ತುಳು ಬರ್ತದ, ಕನ್ನಡ ಬರ್ತದ? ನಂಗೆ ಎರಡು ಬರ್ತದೆ. ಹೌದಾ? ಇರೋ ಲಿಪ್ಸ್ಟಿಕ್ ಮಾಡ್ತೀನಿ ಯಾರು ಇಂಚಲ್ಲ ಯಾರು ಏರೋ ಇಂಚ ತೋಜಂడి ಏರು. ರೇಖಾ. ಏ, Rekha ma'am, Rekha ma'am, Rekha ma'am ಬೈದಾರಾ? ರೇಖಾ madam, ರೇಖಾ ಬಂಡ ಏರು. ಹಾಗೆ ನಮ್ಮ ಅಂದ. ಓಕೆ, ಇರ್ನಮ್ಮ ಬೈಜಾರ ಹೋಲಿರಿ. ಫಸ್ಟ್. ಫಸ್ಟ್ ಇಡು. ಓಕೆ, ಯಾರು ಬರ್ತದೆ? ಸಂಧ್ಯಾ. ಅಂದೆ. ಇರೋ ಲಿಪ್ಸ್ಟಿಕ್ பண்ணಗ ಮುಂಗು ಪೂರ ಪಾಡ್ತೀರಿ, ಈಡೆ ಪೂರ ಪಾಡ್ತೀರಿ. ಇರ್ ಬಂತು ಜರ ಇರ್ ಭರತನಾಟ್ಯಂ ಪೂರ ಪೋಪರಿಗೆ ಅಂದ. ಓ, ಓಡೆ ಪೋಪ್ ನೀರು? ಪುತ್ತಿಗೆ ಬೆಟ್ಟ. ಅಂದ. ಎಂಕ್ ಬರೋಲ್ಲ ಭರತನಾಟ್ಯಂ? ಬಾರಹಳ್ಳಿ. ಬರೋಲ್ಲ? ಎಂಕ್ ಡ್ಯಾನ್ಸ್ ಮಲ್ಪೊಲ್ಲೆ, ಭರತನಾಟ್ಯಂ ಮಲ್ಪೊಲ್ಲೆ ಎಂಕ್ ಅಂತ ಡೌಟ್ ಅಂದತೆ. ಅಂಚ ಅಂಚ. ಫಸ್ಟ್ ಎಕ್ಸಸೈಸ್ ಅಂಪೆ ಉಪ್ಪರ ಬೆತ್ತ ಸ್ಟೆಪ್ಸ್ ಮಂತ ಅಂಪೆ. ಅಂದೆ. ಇದು ಫಸ್ಟ್ ಎಕ್ಸಸೈಸ್ 1 2 3 ಅವು ಎಕ್ಸಸೈಸ್. ಆ ಬಕ್ಕ ಬಕ್ಕ ಎಂಚ ಅಲ್ಪೇರು? ಬೆತ್ತೆ. ಎಂಚ ಎಂಚ ಎಕ್ಸಸೈಸ್ ಬರ ಎಂಚ? ಫಸ್ಟ್ ಕಣ್ಣುದು. ಆ ಕಣ್ಣು ಕಣ್ಣು ಮುಚ್ಚುನಿ ಇಂಚ ಇಂಚ. ಅಚ್ಚ. ಬಕ್ಕ ಬಕ್ಕ ಬಕ್ಕ. ಫಸ್ಟ್. ಆ ಫಸ್ಟ್ ಇಂಚ. ಫಸ್ಟ್ ಇಂಚ ಪಸಂದ್. ಆ ಇಂಚ ಬತ್ತಂದು ಇಂಚ. ಸೀದಾ ಪೋಪಿನಂತೆ. ಇಂಚ ಇಂಚ ಬತ್ತಂದು ಇಂಚ ಇಂಚ ಇಂಚ. ಓಕೆ ಓಕೆ, ಇಂಚ ಇಂಚ. ಓಕೆ, ಇಂಚ ಇಂಚ. ಓಕೆ. ಬಕ್ಕ ಬಕ್ಕ ಕಾರಿಂದ ಮಂಡದಿ ಬಿಡಿ. ಬಕ್ಕ ಬಕ್ಕ. ಬೆತ್ತೆ. ಬತ್ತೆ ಬತ್ತೆ ಬತ್ತೆ. ಸೊಂಟ. ಆ ಸೊಂಟ ಕೈ ಬತ್ತಂದು ಏ ರೇ ಈ ಈ ಅಂಚೆಗೆ ಏನದೆ? ಇಂಚಿ. ಓ ಇಂಚ ಇಂಚ ರೋಡ್ ಉಡ್ಲ ಪೋಡು ಇಂಚ ನಡ್ಕೊಂಡ್ ಬರೋದು ಇಂಚ. ಆ, ಆ, ಇಂಚ ಇಂಚ ಬಕ್ಕ ಬಕ್ಕ ಇಂಚ. ಆ ಇಂಚ ಇಂಚ. ಓಕೆ ಓಕೆ, ಇಂಚ ಮಲ್ತದ ಬೆತ್ತೆ, ಇಂಚ ಮಲ್ತದ ಬಕ್ಕ ಬೆತ್ತೆ. ಕಣ್ಣು. ಆ ಬೆತ್ತೆ ಕಣ್ಣು, ಬೆತ್ತೆ ಕಾರು ಕೈ. ಅಪುರದಲ್ಲೇ. ಅವು ಸ್ಟೆಪ್ಸ್. ಸ್ಟೆಪ್ಸ್. ಓ, ಇದು ನಾ ಒಂದು ಇಲ್ಲ ಬೋಪಿನ ಸ್ಟೆಪ್ಸ್ ಪೂರ ಬೋಡು ಅಂಚ ಅಂಚ ಅದೇ. ಓಕೆ, ಮೇರೆ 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 ಗುರ್ತುಂಡೆ ಇರಗೆ ಇಜ್ಜ ಇರ ಬುದರ್. ಹಾ, ಇರ ಗೊತ್ತುಂಡೆ. ನಿಮ್ಮ ಹೆಸರಿಗೆ? ಸಾತ್ವಿಕ. ಸಾತ್ವಿಕ್. ಈರ ದಾತ ಮಲ್ತದುಲ್ಲ ರೀ? ಮುಲ್ಗುಲಂತ. ಮೂಲು ಕುಲ್ಲು ಒಂದರಿಗೆ ಬಕ ಶೇ ಎಡ್ಡೆ ಎಡ್ಡೆ ಆನ್ಸರ್. ಇರ್ನ ಕಲ್ತದುಲ್ಲ ರೀ? ಆಯ್ತಾ? ದಾಯ್ತ ದಾಯ್ತಗಂದತ್ತೆ. ದಾತ ಕಲ್ತೊಂದುಲ್ಲ ರೀ? ಹ್ಮ್. ದಾತ ಕಲ್ತೊಂದುಲ್ಲ ರೀ? ಇನ್ನೆಲ್ಲ ಗಾಣಿ. ಹಿನ್ನೆಲೆ ಗಾಯನ. ಓ. ಇನ್ನೆಲ್ಲ ಕಾಣಿ. ಓ, ಎನ್ನೆಲ್ಲ ಗಾಯನ ಕಲ್ತೊಂದುಲ್ಲ ರೀ? ಯಾನ್ ದಾದ ಯಾನ್ ದಾಲ ಕಲ್ದಿಜಿ. ದಾದೆ ಕಲ್ತೊಂದುಲ್ಲರಿ? ಕಾಲೇಜ್. ಶಾಲೆ ಪೋಪುಜರಾ? ಪೋಪೆ. ಓ ಶಾಲೆ ಪೋಪಿ? ಆನಂದ ತೀರ್ಥ ವಿದ್ಯಾಲಯ. ಅಂದೆ ಅಲ್ಪ ದಾದೆ ಕಲ್ಪು ನೀರು? ಪೂರ ಪೂರ ಆರಕುಲ್ ಪೂರ ಓ ಕೊರ್ಪೆರ ಪೂರ ಕಲ್ಪ ಒಂದುಲ್ಲ ಅದೇ? ಪೂರ ಸಬ್ಜೆಕ್ಟ್. ಪೂರ ಸಬ್ಜೆಕ್ಟ್. ಓಕೆ, ಓ ಸಬ್ಜೆಕ್ಟ್ ಕಲ್ತೊಂದುಲ್ಲರ್? English, EVS, GK, value education, maths. English ಒಂಚೂರು ಕಷ್ಟ ಆಪುನಂತೆ? ಈಜಿ. ನಿಜ? ಮ್ಯಾಥ್ಸ್? ನಮ್ಮನೆ class English first. ಅಂದೆ ನಮ್ಮನೆ ಕ್ಲಾಸ್ ನಿಕ್ಲು ಇಂಗ್ಲಿಷ್ ಫಸ್ಟಾ? Okay okay. So ಅರ್ನ ಪೂರ ಗುರ್ತೊಂಡಿರೆಗೆ? ಹಾ. ಓಕೆ, ಏ ಎಂಚ ಗುರ್ತ ಮೇರೆಗೆ? ಫಸ್ಟ್ ಸ್ಟ್ಯಾಂಡರ್ಡ್ ಮಗ ಇತ್ತು. ಫಸ್ಟ್ ಸ್ಟ್ಯಾಂಡರ್ಡ್ ಇತ್ತಾರೆ, ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಓಡಿ ಬಂದಿತ್ತಾರೆ. ಬೇತೆ ಕ್ಲಾಸ್. ಹೌದಾನೆ ಬೇತೆ ಕ್ಲಾಸ್ ಪೇನಿ ಒಬ್ಬರ ಪಡಿ ಇರೋ ಕುಜಲ್ದಾನೆ ಇಂಚೆ ಸರ್ತ ಆತೀನಿ ನಾನೇ ಇರೋ ಕುಜಲ್ ಇಂಚೆ ಸರ್ತ ಆತೀನಿ ಗೊತ್ತುಜಿ. ಅದೇ ಪುಟ್ಟನಾಗನೆ ಪುಟ್ಟನಾಗನೆ ಕುಜಲ್ ಸರ್ತ ಅದೇ ದಾದಾ ಪರ ಕರೆಕ್ಟ್. ಅದು ಇಂದು ಜೆಲ್ ಪುರ ಮಾಡೋರು ಇಜ್ಜತೆ ಹೇರ್ ಸ್ಟೈಲ್ ಪುರ ಇಂಚ ಏರ್ ಪುರ ಮಾಡ್ತಾರೆ ಹೇರ್ ಸ್ಟೈಲ್ ಪುರ ಅಮ್ಮನೆ ಹೀರೆ ಹೀರೆ ಮಾಡ್ತಾರೆ. ಓಕೆ, ಒಂದು ನಾಮ ಏರ್ ಮಾಡ್ತೀನಿ ತಾನೇ ನಾಮ ಹಿಡಿದೇ ಬರ್ಬಿದ್ದೀರಾ ಅದೇ. ಓಕೆ ಅಂಚ ಈ ರೀತಿ ರನ್ನಿಂಗ್ ಡ್ರೆಸ್ ಪೂರ ಭಯಂಕರ ಫಸ್ಟ್ ಇದೆ. ಹಾ ಎಂಚ last first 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 ದಾದ ಕೊಡ್ತೀರಾ ಪ್ರೈಸ್ ಬರಣಿ ಬಟ್ಟಲು ಲಾಟೆ ಕಾಲೇಜಾ ನೀವು ಫಸ್ಟ್ ಅಂತ? ಹೌದಾ? ಅದೇ ಅದೇ ತೆಮ್ಮತ್ತು ನಮಗೆ ಆಗ್ಲಿಲ್ಲ ಮೊನ್ನೆ ಅಲ್ಲ ಕರೆಕ್ಟ್. ಇದು ರನ್ನಿಂಗ್ ಡ್ರೆಸ್ ನಿನಗೆ ಎತ್ತಿಜಾ? ಎಕ್ಸಾಮ್. ಓ ಛೇ ನಿಕಲೆ ಎಕ್ಸಾಮ್ ಇತ್ತು ಬೊಕ್ಕ ರನ್ನಿಂಗ್ ರೇಸ್ ಪೂರ ಏಪ ನಿಕಲೆಗೆ ಗೊತ್ತು ಜೊತೆ. ಓಕೆ, ಒಂದು ಏರ್ ಒಂದಾನೆ ಇಂಚಾತೀನಿ ಏನು ಪೂಜಾಲಿ ಏರ್ ಮಲ್ತೀನಿ. ಓ ಅಂಚೇನ ಫಿಕ್ಸ್ ಅವು. ಓಕೆ ಓಕೆ, ಏರ್ ಮಲ್ತೀನಿ ಅಂಚ ಅಮ್ಮ ಅದೇ ಒಂದು ರೇಖಾ ಮೇಡಮ್ ಮಲ್ದಿದ್ದೀರಾ? ರೇಖಾ ಮೇಡಮ್ ಕಾಲ್ ಲಿಪ್ಸ್ಟಿಕ್ ಜವಾಬ್ದಾರಿ ಕೊಡ್ತೀರಿ, ಒಂದು ಕುಜಲ್ಗೆ ಏರ್ನ ಜವಾಬ್ದಾರಿ ಅಮ್ಮಗ. ಓಕೆ ಓಕೆ, ಬೊಕ್ಕ ಇರ್ನ ಇರ್ನ ಹೇರ್ ಸ್ಟೈಲ್ ಪೂರ ಏರ್ ಮಲ್ಪುನು ಪಪ್ಪ? ಓ ದೇವ ಪಪ್ಪ ಮಲ್ಪುನು ಹೇರ್ ಸ್ಟೈಲ್ ಪೂರ. ಓಕೆ, ಸೊ ಇಲ್ಲಡೆ ಕಜಿಪುರ ಏರ್ ಮಲ್ಪುನು? ಕಜಿಪು ಅಮ್ಮ ದಾದೆ ಕಜಿಪುರ ಮಲ್ಪುರು ಇರೆ ಬಾರಿ ಇಷ್ಟ ಆಪಿ ನೋವು? ಓ ಇಷ್ಟ ಆಪ್ ಮಸ್ತ್ ಓಲೆ ಇಷ್ಟ ಓಲೆ ಇಷ್ಟ ಆಪಿ ದಾನೆ ಓಲೆ ಇಷ್ಟ ಆಪುಜಿ ಈ ಎಡ್ಡ ಆಪಿಜ ಮಲ್ದಿನ ಎಡ್ಡ ಟೇಸ್ಟ್ ಅಬೆ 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 ಬನ್ನಿ ಟೇಸ್ಟ್ ಉಪ್ಪುಜಿ ದಾಗೆ ಟೇಸ್ಟ್ ಉಪ್ಪುಜಿ ಉಪ್ಪು ಒಂಚೂರು ಕಮ್ಮಿ ಪಾಡಿರ ಅದೇ ಉಪ್ಪು ಖಾರ ಬಕ್ಕ ಬಕ್ಕ ದಾಗೆ ಇಷ್ಟ ಆಪುಜಿ ರೇಗೆ? ಅವು ಐಟ್ ದಾಲ ವೆಜಿಟೇಬಲ್ ಅಂತ ಇಷ್ಟನೇ. ಓಕೆ ಓಕೆ, ಇರೇಗಿತ್ತೆ ವೆಜಿಟೇಬಲ್ ಬಂಡೆ ಇಷ್ಟ ಇಜ್ಜಿ ಅಂಚಾದಾರ್ ಮಲ್ತಿನ ತಿಂಡಿ ಅತ್ತೆ ಕಜಿ ಬೋಲೆ ಇಷ್ಟ ಆಪುಜಿ ಕತೆ ಇರೆ ನಾನ್ ವೆಜ್ ಇಷ್ಟನಾ? ದಾದಿನ ಅವು ಪೂರ ಇಷ್ಟ ಇರೆ ಕೋರಿ ಬಕ್ಕ ಆಯ್ತು ಓ ಪೂರ ಎಲ್ಲ ಪೂರ ಆಯ್ತು ಓ ಪೂರ ಪಂಡ ತುಯ್ ಪೂರ ಪಾಡೋಡ ಅಪ್ಪಣ ಅಂದತೆ ಆಯ್ತು ಓ ಪೂರ ಪಾಡೋಡ ಪಂಡಗ ಬಕ್ಕ ಚಿಕನ್ ಮಂಡೆ ಇಷ್ಟ. ಓಕೆ, ಇಲ್ಲಾಡು ಏರ್ ಕೆಲಸ ಅಲ್ಪೇರು ರಾಜೇಂದ್ರ ತೆಕ್ಕು ನೀರು ಇಲ್ಲಾಡು ಬಕ್ಕ ಪಪ್ಪ ಪಪ್ಪ ಕಾಲೇಜ್ ಆಫೀಸ್ ಪಪ್ಪು ಬಾಜಿನ ತೆಕ್ಕುರ ಪಪ್ಪ ನೀರು ಸತ್ಯ ಬನ್ಲೆ ಆಫೀಸ್ ಪಪ್ಪು ಏಜೇಜಿ ಯಾರು ದಾದಾ ಕಾಂಡೆ ಪೋಪೇರು ಕಾಂಡೆ ಪೋಪೇರು ಬಾಜಿನ ತೆಕ್ಕದು ಪೋಪೇರು ಅದೇ ಕಾಂಡೆ ಪೋಪೇರು ಬಾಜಿನ ತೆಕ್ಕದು ಪೋಪೇರು ಬಕ್ಕ ಈ ರೀತಿ ಬನ್ನಿ ಬಾಜಿನ ತೆಕ್ಕದು ಪೋಪೇರು ಎಂದು ಅಮ್ಮ ಅಮ್ಮ ಬಾಜಿನ ಅರೆ ಕೊಡ್ತು ಪೋಪಿಡಿ ಬಕ್ಕ ಬಕ್ಕ ದಾದ್ರ ಬಂಡರ್ ಮಾರ ಅವೇ ಅಮ್ಮ ಕೊಡ್ತು ಬಾಜಿನ ತೆಕ್ಕದು ಯಾರ ಪಪ್ಪ ಕೆಲಸ ಪೋಪಿಡಿ ಬಾಜಿನ ತೆಕ್ಕದು ಬಕ್ಕ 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 ಪಪ್ಪ ಆಫೀಸ್ ಅವೇ ಪಪ್ಪ ಆಫೀಸ್ ಪೋಡ್ದುಂಬು ಬಾಜಿನ ತೆಕ್ಕದು ಪೋಪಿಡಿ ಅತ್ತ ಫಸ್ಟ್ ಆರ್ ಅದೇ ಫಸ್ಟ್ ಆರ್ ತೆಕ್ಕದು ಆರ್ ಬಕ್ಕ ಕೂಡ ಬಾಜಿನ ತೆಕ್ಕದು ಅಮ್ಮ ಮಲ್ಪನು ಅವೇ ಅಮ್ಮ ಮಲ್ತದೆ ಪಪ್ಪ ಕೊರೈಜಿ ಆ ಪಪ್ಪ ಬಾಜಿನ ಕೂಡ ಪಿರ ಕೊರ್ರೈಜಿ ಬದ್ದ ದಕ್ಕುನ ಬಾಜಿನ ತೆಕ್ಕದು ಪಿರ ದಕ್ಕುನೆ ನೆಲ వచ్చి ನೀರು ನೆಲ వచ్చి ನೀರು ನೆಲ వచ్చి ನೀರು ನೆಲ వచ్చి ನೀರು వచ్చినತ್ತೆ vacuum cleaner. ಓ ವ್ಯಾಕ್ಯೂಮ್ ಕ್ಲೀನರ್ ಓ ದೇವ ಇದು ಅವು ಏರ್ vacuum cleaner clean ಮಾಡ್ಪುನು ಅಲ್ಲ ಯಾನ್ ಲವೇ ಬನ್ನಿ ಪಪ್ಪ ಅದೇ ಪಪ್ಪ vacuum cleaner clean ಮಲ್ಪುರು ಅದೇ ಅವೇ ಪಲ free time free time ಬಂಡ ಅರೆ ಏಪಲ ಫ್ರೀ ಉಪ್ಪು ಅದೇ ಬಕ್ಕ ಫುಲ್ ಬಿಸಿ ಉಪ್ಪೇರು. ಓಕೆ, ದಾದಿ ಕೆಲಸ ಮಾಡ್ತದಿಲ್ಲ ಯಾರು ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ನಾದ ನನ್ನ ಕೆಲಸ ಮಾಡ್ತದಿಲ್ಲ ಅದೇ ಪಪ್ಪ ಬಂಡ ಇಷ್ಟನಾ ಅಥವಾ ಅಮ್ಮ ಬಂಡ ಇಷ್ಟನಾ? ರಜನ ಇಷ್ಟನಾ? ಓಕೆ, ಏರ್ ಜೋರ್ ಐಟ್ ಏರ್ ಲೇಜರ್ ಪಕ್ಕಡ ಬರೋಡ್ಚೆ ನಡು ಸತ್ಯ ಬಂದೆ ತಮ್ಮ ತಮ್ಮ ಜೋರ್ ತಮ್ಮನ ಪದಾರ್ಥ ಶಮ್ಯಾಕ್ ಶಮ್ಯಾಕ್. ಓಕೆ, ಶಮ್ಯಾಕ್ ದಾಗ್ ಜೋರು ಪೋಕ್ರಿ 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 ಈರ್ದದ ಈರ್ ಬಾಜಿ ಪಾಪನ ಅಂದ ಅಲಮನ್ ಆಯ್ದ ಅಲಮಲ್ ಪೇ ಅಂದ ಆಲೈ ಸೈಲೆಂಟ್. ಓಕೆ, ಈರ್ ಸೈಲೆಂಟ್. ಗೊತ್ತಾ ಯಾನ್ ಬಕ್ಕ ಕೇನ್ ವ್ಯಾನ್ ಪಪ್ಪ ಮಾಡ ಅವೆ ಏರ್ ಸೈಲೆಂಟ್ ಅದೇ ನಿಜ ನಿಜನಾ? Okay, fridge the ಬಾಗಿಲ್ ಗೆತ್ತರಿಗೆ ಮರಡಿ Fridge fridge the ಬಾಕಿಲ್ಗೆ ಎತ್ತದ ಎಂಜಿನ ಏನಪ್ಪ ಮಲ್ತ ಇತ್ತಾರೆ ಮನೆ ಅಮ್ಮ ಬರೋ ಇತ್ತಾರೆ. ಏನು ಮಲ್ತ ಇರ್ತೀನಿ ಫ್ರಿಜ್ the ಬಾಕಿಲ್ಗೆ ಎತ್ತದ? Chocolate ತಿನ್ನಿ. ಚಾಕ್ಲೇಟ್ ತಿನ್ನಿ ಅಂತೀನಿ. ಬಕ್ಕ ಅಮ್ಮ ನೇರಿ ಇರುತ್ತೆ ಚಾಕ್ಲೇಟ್ ದಾನ ಆತ್ ತಿನ್ಪಿನಿಕ್. ಹಾ ಇದು ಇಂಗ್ಲಿಷ್ ಮಾತಾಡೋರ ಇಲ್ಲಾಡೆ? Will you speak with me English? My English what are? ಏಯ್ ಸ್ಕೂಲ್ ಮಾತ್ರ. You speak English? What you speak English? You don't know English? Say what you know English? Okay, speak in English. Come come speak. What don't know what? Yeah, see you going English medium? ಇರ English medium ಗೊತ್ತು, English ಗೊತ್ತು ಇರಗೆ ಗೊತ್ತುಂಡ ಇರಗೆ? Okay, ಒಂದೇ ಒಂದೇ ಯಾರು ಕೆಬಿತ್ತ ಪಾಡ್ತೀನಿ ಕಾಲು ಪೊಣ್ಣು ಮಾತ್ರ ಅತ್ತೆ ಕೆಬಿತ್ತ ಪಾಡ್ನು ಇರ್ದಾರೆ ಅದೇ ಅಮ್ಮ ಪಂಡ್ರ ಅವು ಕಾಲು ಪೊಣ್ಣು ಮಾತ್ರ ಪಾಡ್ನು ಆಣುಲ್ ಪಾಡುಜರು. ಇತ್ತ ಮಲ್ಲಾಯ ಬಗ್ಗೆ ಇರು ಪಾಡ್ರೆ ಬಿಡ್ಬುಜಾರ ಅದೇ ಇತ್ತ ಕಟ್ ಮಾಡ್ತಾನೆ ಕೆಬಿಲ ಕಟ್ಟ ಅದೇ ಕರೆಕ್ಟ್. ಇದು ಏರು ಇಲ್ಲ ಜೋರಿಯ ಬಾರಿ ಅಮ್ಮನ ಪಪ್ಪನ? ಹೌದು ಬಲ್ಲೆ ಸತ್ಯ ಬಲ್ಲೆ ದಾಗ್ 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 ಆರು ದಾಗ್ ಕುಟ್ಟು ಪೊಕ್ಕಡೆ ಪೊಕ್ಕಡೆ ಎಲ್ಲ ಕುಟ್ಬೇರಿ ಐಕೆ ಒಂಜಿ ಅರ್ಥ ಇಜ್ಜಿ ದಾನಿ ದಾಗ್ ಪೊಟ್ಟು ಪೊಕ್ಕಡೆ ಪೊಕ್ಕಡೆ ಕುಲ್ಲೊಂದು ಮತ್ತು ಮತ್ತು ಕುಟ್ಟು ಎಂಚಿನ ಮಸ್ತೆ ಮಾರಂದು ಅದೇ ಕಂಚ ಈರ ದಾದನ ಒಂಜಿ ತಪ್ಪು ಮಲ್ದರಿ. ಈರ ಎಂಚಿನ ಒಂಜಿ ಅಸನ ಮಲ್ಪಲಾಗ ದಾಲ ಒಂದು ಮಲ್ದರೆ ಮನಸ್ ಮಲ್ಪಲಾಗ ಪಕ್ಕದ ಹಾಕಿ ಪೆಟ್ಟು ಪಣ್ಣು ಅವು ಕೇಂದ್ರ ಇರು ಪೊಕ್ಕಡೆ ಪೊಕ್ಕಡೆ ಪಣ್ಣು ಪೆಟ್ಟೆ ದಾಗಿ ದಾಗಿಂದ ಕೆಂಜರಿ ಇರು. ಓಕೆ ಓಕೆ ಕೇಂಡ ಮಿನಿ ಕುಡ್ರಟ್ಟು ಪೆಟ್ಟು ಜಾಸ್ತಿ ಅದೇ ಪೂತ ಚಟ್ಟಿ ತರ್ತದ ಡೌಟ್ ಇರ್ ತೆಲ್ಪ್ಲ ಏನ್ ಕೊಂಚ ಡೌಟ್ ಆಪ್ನು ಪೂತ ಚಟ್ಟಿ ನೆನಪಲ್ಪ್ಲೆ ದಾಸವಾಳದ ದಾಸವಾಳದ rose rose the rose ಅವು ಇರೆ ಎರೆಗ ಶ್ರೇಯ ಕೊರ್ರೆ ಪೋನಾಗ ಶ್ರೇಯ ಶ್ರೇಯ ಗೊಂಜಿ ಪೂ ಕೊರ್ರೆ ಪೋನಾಗ ಪಕ್ಕದಾಗ ಯಾರು ನಿರ್ಪಿನ ಮಲ್ಲೆ ಏನ್ ಕರೆಕ್ಟ್ ಬರೋ ಅರ್ಧ ಪಕ್ಕದ ದಾಗ ಹಾಕೊಡು ಅಲ್ಲ ಅವೇ ಮೊಬೈಲ್ ಇರಿ ಪಕ್ಕಡೆ ಯಾರು ಹಾಕ್ಬೇರೆ ಮೊಬೈಲ್ ದಾಗ ತೂಪಿ ನೀರು ಇರಗೆ ಏಪ ಬರೋ ಬೋರ್ ಆಪುಡು ಇರಗೆ ದಿನಾಲ ಪೆಟ್ಟೆ ಬರೋಡು ಅದೇ. ಓಕೆ ಇರಗಾಲ ಪೆಟ್ಟೆ ಹಾಕುವಿರಿ ಬನ್ನಿ ಏರ ಅಮ್ಮ ಅದೇ ತಂಟೆ ಮಲ್ತನ್ನ ಮಾತ್ರ ಇರ್ ಭರತನಾಟ್ಯಮೇ ಮಲ್ತಂದುಲ್ಲಾರ. ಓಕೆ ಇತ್ತ ತಂಟೆ ಮಲ್ತನ್ನ ಮಾತ್ರ ಅಂತ ಪನಂದುಲ್ಲಾರ. ಇತ್ತ ತಂಟೆ ಪೂರ ಏಪ ಮಲ್ಪಾರು ಏಪ ಗಾಂಡಲ್ಲ ಇರ್ ತಂಟೆ ಮಲ್ಪಾರು. ಓಕೆ ಅದೇ ಇರ ಅಮ್ಮ ಜ್ವರ ಪಪ್ಪ ಜ್ವರ ದಾಗಿ ಅಮ್ಮ ಪಾಪನ ಪಕ್ಕಡೆ ನಡ್ಚಿ ಪಪ್ಪ ಜ್ವರ ಪಪ್ಪ ಮಸ್ತ್ ಪಾಪ ಹೆಂಗ್ ಗೊತ್ತು ಅಮ್ಮ ಜೋರು ಎನ್ನ ಪ್ರಕಾರ. ಅಮ್ಮ ದಾದೆ ನೀರು ದೋಸೆ ಜಾಸ್ತಿ ಮಲ್ಪೇರ ಕಾಂಡೆ ಬಕ್ಕು ತಿಂಡಿ ಮಲ್ಪೇರು ಕಾಂಡೆ ಕಾಂಡೆ ಬೇತೆ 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 ತಿಂಡಿ ನಿಂಗಲ್ಲ ಹೋಟೆಲ್ ದಾದಪುರ ತಿಂಡಿ ಮಲ್ಪೇರು ಚಪಾತಿ ಚಪಾತಿ ದೋಸೆ ದೋಸೆ ಅವು ದೋಸೆ ಮಲ್ಲದೆ ದೋಸೆ ಬಂದರೆ ಇಡ್ಲಿ ಬೆತ್ತೆ ಉಪ್ಪಿಟ್ಟು ಅದೇ ಉಪ್ಪಿಟ್ಟು ಪುಲಾವ್ ಪೂರಿ ಬನ್ಸ್ ಅಂಬಡೆ ಪರೋಟ ಹೆಜ್ಜ. ಓಕೆ ಹೂ ಇಷ್ಟ ಅಪ್ಪನೇರೇಗ ಅಮ್ಮ ಮಲ್ತಿನ ತಿಂಡಿ ಪಲಾವ್ ಪಲಾವಾ? ಓಕೆ ಪಲಾವ್ ಹೂ colour grey grey colour grey colour ಆವಲಿ ಮಾರ ಅದೇ ಹೊರ ಗ್ರೇ ಉಪ್ಪುಡು. ಓಕೆ ಇರೆಗೂ ಇಷ್ಟ ಅಪ್ಪಂಡಿ ಅಮ್ಮ ಮಲ್ತಿನ ತಿಂಡಿ ಅವು ಕಲರ್ ಉಪ್ಪುಡು white fried rice ಇಷ್ಟ ಇರೆಗ್. ಓಕೆ ಸೊ ಇರಿ ಏತನೇ ಕ್ಲಾಸ್ ಬನ್ನಿರು? Second standard. Second standard. Okay so second standard ಅಂತ ಪನಂದುಲ್ಲಾರು ಇತ್ತೆ ಈರ್ ಹೋಮ್ವರ್ಕ್ ಪೂರ ಮಲ್ಪುಜಾರಿಗೆ ಅಂದ ಏರು ಪಕ್ಕಡ ಪನ ಅಮ್ಮ ಬಕ್ಕ ಪಪ್ಪ ಪನಂತ ಆ ಒಂಜಿ ಚೂರು ಹೋಮ್ವರ್ಕ್ ಮಲ್ಪುಜೆ ಅಂದು ಮಲ್ಪ ಬಾಕಲ್ ಬಕ್ಕಡೆ ಮಲ್ಪ ನಾನು ಅಪಗನೆ ಮಲ್ತಿಪ್ಪೆ ಅಪಗನೆ ಮಲ್ತಿಪ್ಪಿನ ಮನೆ ನೀರು ಎಂಜಿನ ಇಡ್ಲಿ ಅಕುಲು ಅಂಚಿ ಉಪ್ಪೇರು ಅಪಗನೆ ವಡಕ ಅಕುಲು ಅಂಚಿ ಉಪ್ಪೇರು ಮಲ್ಲೆ ಒಲ್ಪ ಉಪ್ಪೇರು ಆರುದಲ್ಲ ಅಂಚಿ ಪೋದಲ್ಲ ಮಲ್ಪನ ಪಡಕದೆ ತುವೆಬ್ಬೆ ಜಾಬ ಅಂಚಿದ ಪೋದ್ ಬಲ್ಮ ಇದು ಪಟಕನೆ ತತ್ ಮಲ್ ಈ ಹೆಚ್ಚಿನ ಅಂಶ ಇಡ್ಲಿಗೆ ಬಂದ ಗಡೆ ದೀಪಿನ ಅಂದ ಅದೇ ಅಂಚೆ ಪಟಕ್ಕ ಮಲ್ತು ಬಿಡ್ಪೆ ಅಂದೆ. ಓಕೆ ಆವಾಡ್ ಸೊ ಹೋಮ್ವರ್ಕ್ ಪೂರ ಮಲ್ತೊಂದು ಉಲ್ಲರ್ ಅಂದ್ ಪಂಡರು. Okay so homework ಐತೆ ಇರ್ನ ಟೀಚರ್ ಬಾರಿ ಜೋರುಲ್ಲರ್ ಗಂಧ ಏರ್ ಏರ teacher Trupti ma'am. Trupti madam ಆರು ಎಂಚ ಒಂಚೂರು ಜೋರುಲ್ಲೇರ್ ಮಾತ್ರ ಸತ್ಯ ಇರಗಿನ ಪನಿಷ್ಮೆಂಟ್ ಕೊಡ್ತೀರಿ. Last last bench ಇಡೀರು ಉಂಚಿ ಇರ್ತಲೆ last bench desk ಹಿಡಿದು ಉಂಚುದು Hands up ಅಂತ ಬಂದು ಕೂಡ ಉಂಟು ದರ್ತುಲೆ. ಆ ಬೇತಕ್ಲೆ ಮಾತ್ರ. ಆ ಬೇತಕ್ಲೆ ಏರೋ ಬೇತಕ್ಲೆಗೆ ಏರು. ಪುದರ್ ಮಸ್ತ್ ಕಷ್ಟ ಉಂಟು. ಅದೇ ಏರಿನ close friends? Shine ಬಕ ಮಿಲನ್ ಬಕ ಅನಿಶ್. ಶೈನ್ ಬಕ ಮಿಲನ್ ಬಕ ಅನಿಶ್. ಅನಿಶ್. ಈ ಗರ್ಲ್ ಫ್ರೆಂಡ್ಸ್ ಇಜ್ಜಾ? ಗರ್ಲ್ ಫ್ರೆಂಡ್ಸ್ ಇಜ್ಜಿ? ಏನು ಮಲ್ಲೆಜಿ ಪಪ್ಪ ಮಲ್ ದಾಲ ಜಾಮ್ ಬರ್ಬೆ. Who is that girlfriend? ಏನ್ ಜನ ಉಳ್ಳೀರ ಗರ್ಲ್ ಫ್ರೆಂಡ್ಸ್? ಇಜ್ಜಿ ಕೌಂಟಿಂಗ್ ಬರ್ಚೆ ಬಟ್ ಸೊ ಇರ್ನ ಪುದರ್ ಇಂಚ ಅನಿಶ್. ಇರನ್ನೇ ಕ್ಲಾಸ್ ಡೆಂಚ ಲೆಪ್ಪೇರು. ಇರನ್ ಕ್ಲಾಸ್ ಡೆಂಚ ಲೆಪ್ಪೇರು. ಲೆಪ್ಪೇರಾ? ಅನಿಶನ್ ಪುದರ್ ಲೆಪ್ಪುಜೇರಾ? ಅನಿಶನ್ ಪುದರ್ ಲೆಪ್ಪೇರು. ಓಕೆ. ಸೊ ಈರಗಿತ್ತೆ ಪುಲಾವ್ ಇಷ್ಟನಾ, ಇಡ್ಲಿ ಇಷ್ಟನಾ, ಅಂಬಡೆ ಇಷ್ಟನಾ? ಪರೋಟ ಯಾರು ಮಲ್ಪುನು? ಅಂಗಡಿ. ಅಂಗಡಿ ಇದು ಇಲ್ಲಡ್ದಾಲ ಮಲ್ಪುಜಾರೆ, ಇಲ್ಲಡ್ದಾಲ ಮಲ್ಪುಜಾರೆ ತಿಂಡಿ ಪಲಾವ್ ದಿನ ದೋಸೆ ಮಾಡ್ತಾರೆ. ಆತೆ ರಡ್ಡಿ ಈರು ಈತ್ ವರ್ಷ ಪಲಾವ್ ಅಲ್ಲ ಇಡ್ಲಿಲ್ಲ ಆತೆ ಇಡ್ಲಿ ಪಲಾವ್ ಅಲ್ಲನೆ ಇಡ್ಲಿ ಇದೇ ಮಲ್ಲನಾ? ಓಕೆ. ಇಡ್ಲಿ ದಾದು ಚಟ್ನಿಯಾ? ಚಟ್ನಿ ಮತ್ತು ಸಕ್ಕರೆ. ಸಕ್ಕರೆ ಮತ್ತು ನೀರು ಪಾಡ್ದ ಸಕ್ಕರೆ ಮತ್ತು ಸಾರು. ಪಂಡ ಇರ್ನ ಸಾರಿಗೆ ಸಕ್ಕರೆ ಪಾಡುವಾರ? ಅದೇ ಸಾರಿಗೆ ಸಕ್ಕರೆ ಪಾಡು ಬೆತ್ತಿ ಬೊಕೆನೆ ಬೆತ್ತಿ ಬಿತ್ತಿ ಪಾಡುವಾರಾ? ಚಟ್ನಿ ಪೂರ ಒಟ್ಟು ಓ ದೇವರ ಸಾರಿಗೆ ಸಕ್ಕರೆ ಪಾಡ್ದು ಕೂಡ ಚಟ್ನಿ ಪಾಡ್ದು ಇಂಚಿನ ಆನಂದ ಸಾರು ಮಲ್ಪೇರಿ ಅಮ್ಮ. ಇಂಚಿನ ಆನಂದ ಸಾರು ಮಲ್ಪುನಾರು ಅದೇ ಆವಡಿ ರವೆ ಇಡ್ಲಿ ಇಡ್ಲಿ ಬಕ್ಕ ಸಾಂಬಾರು ಪೂರ ಪಾಡ್ದು ತಿನ್ಬಿಡಿ ಅದೇ. ಓಕೆ. ಕಿಲಾಡಿ ಪುಟಾಣಿಯಲ್ಲಿ ಒಂದು ಸಣ್ಣ ಬ್ರೇಕ್. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಓಕೆ, ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ. ಅನೀಶ್ ಇರಗಿತ್ತೆ ಹೂ ಸಾಂಗ್ ಮಸ್ತ್ ಇಷ್ಟ ಆಗ್ಬಿಡು. ಹೆಂಗೊಂದು ಸಾಂಗ್ ಮಾಡ್ಪಾರ? ಕರಿಮುರಿ ಕರಿಮಣಿ ಅದು ಏರು ಅದು ರಂಗ ಇಂಚಿನ ಮರ್ರೆ ಜನ್ಸಲ ರಂಗ ಅಂದ. Okay okay. ಆರು ಬರೆದು ಪದ್ಯವಂತಿನ? ಓಕೆ ಓಕೆ. ಈರ್ ಪದ್ಯವನ್ ಪರವೇನೆ? ಈರ್ ಒಂದು ಸಿಂಗಿಂಗ್ ಕ್ಲಾಸ್ ಪುರ ಪೋಪರ ಇಜ್ಜಾ? ಓಕೆ ರೆಡಿ. ಅಂಜಲ ಸಾಂಗ್ ಇರ್ಪನ್ ಪರ. Ready, 1 2 3 start. ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳು ಮೈಯ ಬೆಳಸಿ ಜುಮ್ಮೆನ್ನಲು. ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳು ಮೈಯ ಬೆಳಸಿ ಜುಮ್ಮೆನ್ನಲು. ನವಭಾವ ತುಂಬಿ ತುಂಬಿ ಮನ ಹಾಡಲು, ಮನಭಾವ ತುಂಬಿ ತುಂಬಿ ಮನ ಹಾಡಲು. ಮುನಿಸೇತಕ್ಕೆ ಈ ಬಗೆ ಮೂಡಿದೆ, ಮುನಿಸುತ್ತರವೇ ಮುಗುದೇ, ಹಿತವಾಗಿ ನಗಲು ಬಾರದೆ. ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ, ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದ. ಲಾಸ್ಟ್ಗೆ ಆಡಿಗೆ ಮಾರ್ರೆ. ಯಾರಿರಲ್ಲ ಫತ ಪರದೆ ಅದೇ ಮುದ್ದ ಕಳಿಸಿದೆ ಬಂಡ ಆವಡ್ ಈ ರೀತಿ ಒಂದು ಪದ್ಯ ಒಲ್ಪ ಕಲ್ತೀನಿ. ಇಲ್ಲಾಡು. ಇಲ್ಲಾಡು ಕಲ್ತೀನಿ. ಎಂಚ ಕಲ್ಪವ್ರು ಇಲ್ಲಾಡು? ಏರ್ ಕಲ್ಪವನು? ಅಮ್ಮ. ಅಮ್ಮ ಕಲ್ಪವೇನು ಒಂದು ಸಾಂಗ್? ಓಕೆ, ಬಾರಿ ಶೋಕ್ ಕಲ್ಪಯ್ಯರು ಮಾರ್ರೆ. ಈ ರೀತಿ ಒಂದು ಸಾಂಗ್ ಕ್ಲಾಸ್ ಇಲ್ಲ ಪನ್ಪರ? ಗತ್ತಿಜ್ಜಿ ಕಲ್ತಿದ್ನ. ಅಂದ ಈತ ಈತ ಅರ್ಥ ಕಲ್ಪೈನಿ ಅಮ್ಮನ? ಓಕೆ, ಬಾರಿ ಖುಷಿ ಅನ್ನು ಮಾರ್ರೆ. ಮೇರಿ ತೋ ಪದ್ಯ ಅನ್ಪರಿಕೇನು ಮಾರ? ಗತಿಜಿ. ಗೊಜ್ಜೆ. ಈ ನೀವು ಯಾವ್ದು ಪದ್ಯ ಹೇಳ್ತೀರಾ? ಭಜನೆ. ಭಜನೆದ ಪದ್ಯ. ಓಕೆ, ದೇವರ ಬಂಡ ಇಷ್ಟ ನೀರಿಗೆ? ದೇವರ ಬಂಡ, ಓ ಗಣಪತಿ ಇಷ್ಟ ನೀರಿಗೆ? ಬಕ್ರು ಇಷ್ಟ? ಮನೆ ದೇವರು. ಮನೆ ದೇವರು. ಮನೆ ದೇವರು. ಓಕೆ, ಮನೆ ದೇವರು. ಮನೆ ದೇವರು ಮನೆ ದೇವರು ಏರಿ? ಓಕೆ, ಮನೆ ದೇವರು. ಮನೆ ದೇವರು. ಓಕೆ, ಮನೆ ದೇವರು ಅಂದ್ರೆ ಇಷ್ಟ ಅಲ್ಲ? ಓಕೆ, ಓ ಪದ್ಯವನ್ನು ಬರುತ್ತೆ ಕೂಸಿನ ಕಂಡೀರ ಅಂದೆ. ಓಕೆ ಓಕೆ, ಆವಡ್ ಇತ್ತೆ ಇತ್ತೆ ಚಾಕ್ಲೇಟ್ ತಿನ್ಬಿನ್ ಜಾಸ್ತಿ ಅಂದತ್ತೆ. ಕರೆಕ್ಟ್ ಕರೆಕ್ಟ್, ಗೊತ್ತಾಗ ಗೊತ್ತಾಗ. Ready, 1 2 3 start. ಕೂಸಿನ ಕಂಡೀರ, ಗುರು ಮುಖ್ಯ ಪ್ರಾಣನ ಕಂಡೀರ, ಬಾಲನ ಕಂಡೀರ, ಬಲವಂತನ ಕಂಡೀರ, ಅಂಜನೆ ಉದರಲಿ ಹುಟ್ಟಿತು ಕೂಸು, ರಾಮನ ಚರಣಕ್ಕೆ ಎರಗಿತು ಕೂಸು, ಸೀತೆಗೆ ಉಂಗುರ ಕೊಟ್ಟಿತು ಕೂಸು, ಲಂಕಾಪುರವಣೆ ಸುಟ್ಟಿತು ಕೂಸು, ಕೂಸಿನ ಕಂಡೀರ, ಗುರು ಮುಖ್ಯ ಪ್ರಾಣನ ಕಂಡೀರ, ಬಾಲನ ಕಂಡೀರ, ಬಲವಂತನ ಕಂಡೀರ, ಬಂಡಿಯನ್ನವ ಉಂಡಿತು ಕೂಸು, ಬಕನ ಪ್ರಾಣವ ಹಿಂಡಿತು ಕೂಸು, ವಿಷದ ಲಡ್ಡುಗೆ ಮೆತ್ತಿತು ಕೂಸು, ಮಡದಿಗೆ ಪುಷ್ಪವ ಕೊಟ್ಟಿತು ಕೂಸು, ಕೂಸಿನ ಕಂಡೀರ, ಗುರು ಮುಖ್ಯ ಪ್ರಾಣನ ಕಂಡೀರ, ಬಾಲನ ಕಂಡೀರ, ಬಲವಂತನ ಕಂಡೀರ. ಅದೇ. Okay, super super super. And ಇರು ಇರು, ಏರ್ ಕಲ್ಪ ಇನ್ನೊಂದು ಸಾಂಗ್ ಏರ್ ಕಲ್ಪದಿನಿ? ನಾನಮ್ಮ. ನಾನಮ್ಮ. ನಾನಮ್ಮ ರೀ? ಅಜ್ಜಿ. ಅಜ್ಜಿಯಾ? ಅಜ್ಜಿಗೆ ನಾನು ಮೆನ್ಪನ್ಪುನ. ಅಜ್ಜಿಗೆ ನಾನು ಮೆನ್ಪನ್ಪಿನ? ಹೋದೆ ಅವರ ಇತ್ತೆ ಐಟ್ ಅದು ಉಂಡೆ ಪುರ ಎತ್ತಿನ ಮಾರ ಪದ್ಯಡು ಉಂಡೆ ಪುರ ಅದೇ ಉಂಡೆ ಎಡ್ಡೆ ಉಂಡೆ ಅದೇ. ಓಕೆ ಓಕೆ, ಈರೋ ಪದ್ಯ ಅನ್ಪರ ಸರ್? ಮೇರ ಒಂದು ಮುಲ್ಕು ಒಂದು ಗುಜ್ಜದ ಮುಲ್ಕು ಮುಲ್ಕ ಮುಲ್ಕ ಬಕ ಮೇರ ಮುಲ್ಕು ಮೇರ ದೇಶ. ಮೇರ ಮುಲ್ಕು ಮೇರ ದೇಶ. ಓಕೆ, ಏರ್ ಕಲ್ಪ ಇನ್ನೊಂದು ಸಾಂಗ್ ಇರಗ? ಅಮ್ಮ. ಅಮ್ಮ. ಓಕೆ, ಅಂಚಾಡಿ ಇರುತ್ತೆ ಕಲ್ಪವ್ರು ಹೆಂಗ್ ಕಲ್ಪವರ? ಓಕೆ, ಹೆಂಗ್ ಕಲ್ಪವರ? ರೆಡಿಯಾ? ರೆಡಿಯಾ ಸಾಂಗ್ ಬರ್ಬರಾ? Okay, ready, 1 2 3 start. ಮೇರಾ ಮುಲ್ಕು ಮೇರಾ ದೇಶ ಮೇರಾ ಹೇ ವತನ್, ಶಾಂತಿ ಕಾ ಉನ್ನತಿ ಕಾ ಪ್ಯಾರ್ ಕಾ ಚಮನ್, उसके वास्ते निसार है, हे वतन मेरा मन, हे वतन हे वतन हे वतन, जाने मन जाने मन जाने मन, उसके मिट्टी से बने तेरे मेरे ए बदन, ए बदन, उसके धरती से बने वासुते गगन, उसने ही सिखाया हमको जीने का चलन, जीने का चलन, जीने का चलन, मेरा मुल्क मेरा देश मेरा है वतन, शांति का उन्नति का प्यार का चमन. ಸೂಪರ್, ಕ್ಲಾಪ್ಸ್ ಕೊಡ್ಲೇರಿ. ಅಂಡ್ ಏರ್ ಕಲ್ಪೈನ ಅಮ್ಮ ಅತ್ತೆ. ಇರ್ ಫ್ಯೂಚರ್ ದಾದಾ ಅಪರ? ಡಾಕ್ಟರ್ ಅಪರ, ಪೊಲೀಸ್ ಅಪರ, ಸೋಲ್ಜರ್, ಸೈಂಟಿಸ್ಟ್ ಅಪರ? ಓಕೆ, ಇತ್ತೆ ಇಲ್ಲಾಡ್ ಪೂರ ದಾದಾ ಒಂಜಿ ಪೂರ ಮಲ್ತೊಂದುಲ್ಲರತ್ತೆ ಮಿಕ್ಸಿನ್ ಪೂರ ದರ್ತದ ಪೂರ ಐತ ಹಿಡಿತಿರ ಬೊಕ ಇಂಜಿನಿಯರ್ ದಾದಾ ಒಂಜಿ ಒಂಜಿ ಪ್ರಾಡಕ್ಟ್ ರೆಡಿ ಮಲ್ತೊಂದುಲ್ಲರತ್ತೆ. ಏನ ಮಲ್ತೊಂದುಲ್ಲರು? ಸೈಂಟಿಸ್ಟ್ ಪಂಡ ಹೋಯ್ತ ಸೈಂಟಿಸ್ಟ್ ತೋಟಾರ ಇತ್ತೆ ಬರೋ ಒಂಜಿ ರಾಕೆಟ್ ಬಿಡಿಯರು ಅಂಚನೆ ರಾಕೆಟ್ ಬಿಡ್ಪಾರ ದೀಪಾವಳಿಗೆ ಅತ್ತೆ. ಸೈಂಟಿಸ್ಟ್ ಪಂಡಿರು ಸೈಂಟಿಸ್ಟ್ ಆಪರ್ ಇರು. ಓಕೆ, ಒಂದು ಇರ್ನ ಓನ್ ಇಂಟ್ರೆಸ್ಟಾ ಅದು ಇಲ್ಲದ ಪಪ್ಪ ಪಂಡಿರು ಸೈಂಟಿಸ್ಟ್ ಅಲ್ಲ? ಎಲ್ಲ ರಾಕೆಟ್ ಬಿಡಲಿ ಅಂಚದು ಅಂಚದಲ್ಲ ಬಂದಿರಾ ಇಜ್ಜದ. ಓಕೆ, ಒಂದು ಪದ್ಯ ಪನ್ನ ಚೂರು ಎಂಕ್ ಡೌಟ್. ನೀರು ಒಂಜಿ ಪದ್ಯ ಪನ್ನೆ ಕೂಡ, ಪದ್ಯ ಪನ್ಲೆ ಕೂಡ ಇಂತ ಪಂಡರತ್ತ ಪದ್ಯ ಅವು ಕೂಡ ಪಲ್ಲೆ. ಮೇರಾ ಮುಲ್ಕ್ ಮೇರಾ ದೇಶ ಮೇರಾ ಹೇ ವತನ್, ಪಾಡು. ಶಾಂತಿ ಕಾ ಉನ್ನತಿ ಕಾ ಪ್ಯಾರ್ ಕಾ ಚಮನ್, ಉಸ್ಕೆ ವಾಸ್ತೆ ನಿಸಾರ್ ಹೇ. ಅರೆ ಇಂಚ ಬರ್ದ. ಓಕೆ, ಮಸ್ತ್ ಖುಷಿ ಅಂడి. ಇರುತ್ತೆ ಬ್ಯಾತ್ ಫಿಲ್ಮ್ ಸಾಂಗ್ ಇಜ್ಜ ಅವಲ? ಓ ಫಿಲ್ಮ್ ತುಯರಿತ್ತ ರೀಸೆಂಟ್ ಅದು ಕೆಜಿಎಫ್ ತುಯರ? ಗೊಂಬೆ ಹೇಳ್ತಾ ಇದ್ದೆ, ಗೊಂಬೆ ಹೇಳ್ತಾ ಇದ್ದೆ. ಅರೆ ಮೆಗ್ಗೆ ಬನ್ನಿ, ಗೊಂಬೆ ಹೇಳ್ತಾ ಇದ್ದೆ. Ready, 1 2 3 start. ಅವೆಂಕ್ full ಗೊತ್ತಿ ಮನೆ ಜರ್ದಾಂಡಲ್ ಬಲ್ಲೆ. ಗೊಂಬೆ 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 ಚೂರು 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 ಏ ಚೂರು ಏ ಚೂರು ಏ ಚೂರು ಏ ಚೂರು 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 ಏ ಗೊಂಬೆ ಗೊಂಬೆ ಗೊತ್ತಿಜ್ಜಿ ಇರಿಗೆ ಇರಿಗೂ ಗೊತ್ತು ಪದ್ಯ ಬಾತೆ ಬಾತೆ ಮೆರ್ನ ಫುಲ್ ಇರ್ನ ಪೊಸಿಷನ್ ಇರ್ನ ಭರತನಾಟ್ಯಂ ಇಂಚ ಪಲ್ಲೆ ಮೇಡಮ್ ಪಲ್ಲೆ ಏ ಪಲ್ಲೆ ಪ್ಲೀಸ್ ಪ್ಲೀಸ್ ಪಲ್ಲೆ ಇಂಚ ಇಂಚ ಗೋ ಪದ್ಯ ಪದ್ಯ ಆಯ್ತು. ಕಿರಿಕ್ ಪಾಟಿದ್ದ ಬೆಳಗ್ಗೆ ಎದ್ದು ಯಾರ ಮುಖ ನೋಡಿದೆ ಅಭಿಜ ಯಾರ ನಮ್ಮನೆ ಇರಿ ಲಕ್ನಾಗ ಅಮ್ಮನ ಓ ಏನು ಇರ್ನ ಮೋನೇನು ಇರ್ನ ಕನ್ನಡ ಇಡ್ತೀವಿ ಯಾರು ಅದೇ. ಓಕೆ, ಇರಕ್ಕೆ ಬಾತೆ ಪದ್ಯ ಪದ್ಯ ಬಾತೆ ಪದ್ಯ ಹಾ ಪಲ್ಲೆ. ರೆಡಿ, 1 2 3 ಸ್ಟಾರ್ಟ್. ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದೆ. ಒಂದು ಒಂದು ಚೂರು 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 ಭಜನೆನ ಫಿಲ್ಮ್ ಸಾಂಗ್ ಅದೇ. Ready ready, 1 2 3 start. ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದೆ, ಅಂದನು ಅದೃಷ್ಟನು ಹಿಂದೆ ಕುಂತಿದೆ, ಮುಂದೆ ಅದೇ ಮುಂದೆ ಕುಂತಿದೆ, ನಿನ ಕಂಡ black and white ಎಂದು ಬಣ್ಣವಾಗಿದೆ, ನಿನ್ನ ಮೇಲೆ ನಿನ್ನ ಮೇಲೆ ಕವನ ಬರಿಯ ತವನ ಬರಿಯ ಗವನ ಬರಿಯ ಗಮನ ಗಮನ ಈಗ ತಾನೇ ಮೂಡಿದೆ, ಕನಸಲ್ಲಿ ಅಲೆಲೆಲೆ ಬಳಿ ಬಂದು ಅಲೆಲೆಲೆ ಮುದ್ದಾಡಿ ಕಜಗಳಿದ್ದಾಳೆ ಇನ್ನೊಮ್ಮೆ ಕನಸಲ್ಲಿ ಅಲೆಲೆಲೆ ಬಳಿ ಬಂದು ಅಲೆಲೆಲೆ ಮುದ್ದಾಡಿ ಕಜಗಳಿದ್ದಾಳೆ. ಸೂಪರ್ ಆತ್ರಿ. ಏರ್ ಕಲ್ಪಾಯಿನ ಒಂದು ಅಮ್ಮ ಅಮ್ಮ ಕಲ್ಪಾಯಿನ ಆವಾಡು ಮಾರೆ. ಈರು ಒಂದು ಸಾಂಗ್ ಬನ್ನಿ ಪ್ಲೀಸ್, ಒಂಜಿ ಸಾಂಗ್. ಒಂದ ಸ್ಟೆಪ್ ಉಂಟಾ? ಸಾರಿ ಸಾರಿ, ಒಂದ ಸ್ಟೆಪ್ ಒಂದು ಸ್ಟೆಪ್ ಉಂಟು. ಬಾಗ ನೆಕ್ಸ್ಟ್ ಒಂದುಂಡು. ಓ ಪದ್ಯ ಓ ಪದ್ಯ ಬನ್ನಿ. ಊನ ಪದ್ಯ ಸ್ಟೋರಿ ಪನ್ಪರ, ಸ್ಟೋರಿ ಪನ್ಪರ ಓ ಸ್ಟೋರಿ ಓ ಪನ್ಪರ ಸ್ಟೋರಿ ಇತ್ತ ಕ್ಲಾಸ್ ಕಲ್ಪಾದಾರೆ ತುಲೆ ಸ್ಟೋರಿ ರೈಮ್ಸ್. ಮಿತ್ರುಂಡೆ ಸ್ಟೋರಿ ರೈಮ್ಸ್ ಬಗ ಟೂ ರೈಮ್ಸ್ ಪಲ್ಲೆ ಫ್ಲವರ್ ಸ್ಟೋರಿ ಉಂಡೆ ಹೆಜ್ಜಿ ಏರು ಇಲ್ಲಿಗೆ ಭರತನಾಟ್ಯಂ ಕಲ್ಪ ಅವನು ಇರ್ನ ಗುರು ಅಂದ ಟೀಚರ್ ಅಂದು ಏರು ಗುರು ಏರು ಲಕ್ಷ್ಮೀ ಗುರುರಾಜ್ ಅಂದೆ ಲಕ್ಷ್ಮೀ ಗುರುರಾಜ. ಓಕೆ ಓಕೆ ಆವಡ್. ಸೊ ಈರೆ ಈರೆಗೆ ಡ್ಯಾನ್ಸ್ ಪುರ ಕಲ್ಪ ಹೋಗ್ಚಾರ, ಡ್ಯಾನ್ಸ್ ಕ್ಲಾಸ್ ಪುರ ಹೋಗ್ಚಾರ ಇಜ್ಜ ಅಂದ? ಓಕೆ, ಮೊನ್ನೆ last year school ಡೇಗೆ ರೋ ಸಾಂಗ್ ನಲ್ತೀನಿ ಡ್ಯಾನ್ಸ್ ಮಾಡ್ತೀನಿ last year Krishna Krishna. Okay, first step ಪಾಡ್ತೀನಿ. ಇರು ಕ್ಲಾಸ್ಮೇಟಾ? ಲಾಸ್ಟ್ ಇಯರ್ ಒಟ್ಟಿಗೆ ಇತ್ತು ಅದೇ ಸ್ಕೂಲ್ ಡೇಗೆ ಡ್ಯಾನ್ಸ್ ಮಾಡ್ತೀನಿ ನೀವು. ಕೃಷ್ಣೆ ಮೇ ಕೃಷ್ಣ ಉಂಡು ಇರ್ನ ಪ್ರಕಾಶೇನಾ ಬಗ ಇರು ಕೃಷ್ಣ ಹೂ ಸಾಂಗ್ ಸ್ಟೆಪ್ ಮಾಡ್ತೀನಿ. ಫಸ್ಟ್ ಫಸ್ಟ್ ನಾಟಕ ನಾಟಕ ನಾಟಕದ ಬುದ್ಧಾರೆ ಮರೆತು ಹೋಗಿನ ಕೂಡುಗ ಅಂಚನ ಎಂಚ ಎಂಚ ಮಲ್ಪುಲ ಎಂಚ ಸ್ಟಾರ್ಟಿಂಗ್ ಎಂಚ ಸರ್ ಎಂಚ ಸ್ಟಾರ್ಟ್ ಆಯ್ತು ಎಂಚ ಓಯ್ ಎಂಚ ಎಂಚ ಮಲ್ಪುನು ಸ್ಟಾರ್ಟಿಂಗ್. ಅದು ಇಂಚ ಇಂಚ ಪಂಡರತ್ತ ಬೊಕ ಪಿರಾಡ್ ಪೂರ ನಡ್ತೊಂದು ಪೋಪಿನ ಪಿರಾಡ್ ಪೂರ ನಡ್ತೊಂದು ಪೋಪಿನಿ ನಿಜ dance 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 ಹೋಗೋದು ಡ್ಯಾನ್ಸ್ ಅವು ಇತ್ತು ಡ್ಯಾನ್ಸ್ ಹೇಳಿச்சு ಅಂದ ಓಕೆ ಸಾತ್ವಿಕ್ ಓಕೆ ಈ ಸೈಂಟಿಸ್ಟ್ ಆಪರ್ ಅಂದ್ ಪಂಡಾರು ಮರಣಿ ಒಂದತ್ತ ಫ್ರಿಜ್ the motor ಪೂರ ಗೆತ್ತದು ಗುವೆಲ್ಗ್ ಪಾಡ್ದು ಇಂಜಿನಿಯರ್ ಪೂರ ಮಲ್ದರ್ ಗೆತ್ತೆ ಐಟ್ ನೀರು ಬರ್ಪುನ ತೂಕ ಅಂದು ಈ ಸತ್ಯ ಮಲ್ಲ ಇರು ಬಕ ಇಂಜಿನಿಯರ್ ಬಕ ಇಂಜಿನಿಯರ್ ದಾದನ ಮಲ್ತೊಂದು ಇಲ್ಲ ಸೈನ್ಸ್ ಕಿಟ್ ಪೂರ ಉಂಡಾ ಇಂಚಿನ ಸೈನ್ಸ್ ಕಿಟ್ ಬಂಡ ದಾದ ಇಂಕ ಅರ್ಥ ಆಯ್ತು ಐಟ್ ದಾದ ಮಲ್ಪರ science kit science ದಾಲ ಎಕ್ಸ್ಪೆರಿಮೆಂಟ್ ಎಕ್ಸ್ಪೆರಿಮೆಂಟ್ ದಾದ ಎಕ್ಸ್ಪೆರಿಮೆಂಟ್ ಮಲ್ದಾರು ಇತೊರ್ತು ನಾಲಾತನ ನಾನು ಒಂಜಿ grinder the motor ಮಲ್ಲ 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 ಪಂಡ ಬುಲ್ಡೋಸರ್ the ಪೂರ ಅತ್ತ ಬೊಕ ಬೊಕ ಚೋಟ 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 ಓ ಇರಗೆ ಹಿಂದಿ ಬರ್ಪುಡ हिंदी ಬರ್ಪುಡ ಇರಗೆ शे हमारा हिंदी फुल फ्लुएंसी है बात करो बात करो बात करो तुम हिंदी में बात करो हिंदी क्या आपको बात कर क्या वटार ಈ ಟೊಮೆಟೊ ಬಾತ್ ಕೆಲ ಬಾತ್ है ಕೆಲ ಬಾತ್ है टोमेटो बात है तुम्हारा बात क्या केसरी बात है आखिर क्या है ए क्या है टोमेटो बात है ಓಕೆ ಸೊ ಈ ಸೈನ್ಸ್ ಕಿಟ್ ಮಲ್ತಾರತ್ತೆ ಐಟ್ ಏನು ನಾಲ್ ನಾಲ್ ದಾದ ಮಲ್ದಾರ ಪಲ್ಲೆ ಓಪನ್ಲೆ ದಾದ ಮಲ್ದಾರ ಅವರ ಮರದ ಓದೋರ್ತು ಓ ಇಲ್ಲ ಪೂರ ಮರத்து ಪೋಪಿನಿ ಕೆಲವು ಪೂರ ಹೌದಾ ಮರத்து ಪೋಪಿನಿ ಊದು ಬೇತ ತಿಂಕ್ okay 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 ನಾನ್ ಮಲ್ತದ ಕೂಡ ಬತ್ತನ್ ಥಿಂಕ್ ಮಾಡ್పు ಅಂಚ ಅದು ಪೂರ ಈ ನಾಲ್ ಪೂರ ಮರೆತು ಬೋಕು ಓಕೆ ಹೊಸದಾದ ಥಿಂಕ್ ಮಲ್ತೊಂದುಲ್ಲಾರು ಟ್ಯಾಂಕ್ ಐತೆ ಓ ಪೂರ ಉಂಡು ಆ ಪೂರ ಐತೆ ತೂವಡ ಅದೇ ಅಂದ ಅಂದು ಕರೆಕ್ಟ್ ಇದು ಹೂ next next project ಇರ್ನ ನೆಕ್ಸ್ಟ್ ಅವನ ಅಂಚತ್ತು ಓ ಬೋಡ ಮಲ್ಪಲಿ ಓ ಬೋಡ್ಲ ಮಲ್ಪೊಲಿ ಓಕೆ ಇದು ಹೂ ಮಲ್ತೊಂದುಲ್ಲಾರು ಓ ಮಲ್ತೊಂದುಲ್ಲಾರು ಅವ ಒಂಜಿ ಕಲರ್ಫುಲ್ the ಒಂಜಿ ಇಂಚಿತ್ನ ಲಟ್ಟು ಲೆಕ್ಕ ಇಪ್ಪುಂಡು ಅವೇನ್ ಕಲರ್ ಮಲ್ತದ ವೈಟ್ ಪೂರ ಆಪುನ ಅಂದ ಪಂಡ ಎಂಚ ಎಂಚ ಕಲರ್ ಪಡ್ತ ಲಟ್ಟು ಉಂಡು ಅವೇನು ಲಾಟದು ಕಲರ್ಫುಲ್ ವೈಟ್ ಆಪುಂಡು ಚಪಾತಿ ಚಪಾತಿ ಮಲ್ಪುಲ ಅಂದది ಬಕ್ಕ ಎಕ್ಸ್ಪೆರಿಮೆಂಟ್ ಪೂರಿ ಒಂದು ಪೂರಿ ಹೆಂಗ್ ಗೊತ್ತಾ ಅವಲತ್ತ ಮಾರ ಬಕ್ಕ ಇಂಚಿನ ಅವು ಕಲರ್ಫುಲ್ ಉಂಡು ರೈನ್ಬೋ ಕಲರ್ ಅವೇನ್ ಅವೇನ್ ತಿರ್ಗಾವ ತಪ್ಪಕ ವೈಟ್ ಆಪುಂಡು ಅಥವಾ ಏನ್ ತಿರ್ಗಾವ ಅಂತ ಅಂದ್ಯಾರ ಇತರ ಕಲರ್ಫುಲ್ ರೈನ್ಬೋ ಒಂದು ಅಂದರು ಒಂದು rainbow colours rainbow colours ಅವು ಏನ್ ಆಪುಂಡು ಅವ ಇಂಚ ತಿರ್ಗಾಂಡ ವೈಟ್ ಆಪುಂಡು ಎಂಚ ವೈಟ್ ಆಪುಂಡು ಅವ ಇಂಚ ಅವು ಪ್ರಕೇಂದ್ರ ಬಲ್ಲೆ ಅದೇ ಅದು ಎಂಚ ಆಪುಂಡು ಒಂದೇ ಅವು ಆಪುಂಡು ಯಾನ್ ತೋಜ ಕಲರ್ಫುಲ್ ಅನ್ನತ್ತೆ ಕಲರ್ಫುಲ್ ವೈಟ್ ಆಪುಂಡು ಅದೇ ಓಕೆ ಇರುತ್ತೆ ಸೈಂಟಿಸ್ಟ್ ಆಪಾರು okay so daddy ದಾದ ಪಂತೇರು ಈ ಡಾಕ್ಟರ್ ಅವಡು ಪಂತಿಜಾರ ಅಮ್ಮ ದಾದ ಪನ್ಪೇರು ಇರೆಗ್ ದಾಲ ಮಲ್ಪುಜೆ ದಾಲ ಅನ್ಪುಜೆ ಈ ಪಾಪ ಬಾರಿ ಬಂಗ ಬುಡ್ದು ಸೈಂಟಿಸ್ಟ್ ಆವೊಂದುಲ್ಲ ಅದೇ ಇರೆ ಡ್ಯಾನ್ಸ್ ಇಂಟ್ರೆಸ್ಟ್ ಇಜ್ಜಾ ರೈಮ್ಸ್ ಪನ್ಲೆ ಒಂಜಿ ರೈಮ್ಸ್ ಅವು ಸ್ಟೋರಿ ಪನ್ಲೆ ಸ್ಟೋರಿ ಬರ್ಪುಜಿ ಸ್ಟೋರಿ ಬರ್ಪುಜಿ ಇರ್ನ ಓಡೋ ಸ್ಟೋರಿ ಉಂಡಾ ಎರಡು ಸೈಕಲ್ ಉಂಡು ಇಲ್ಲಾಡು ಓಕೆ ಏತ್ ಚಕ್ರದ ಸೈಕಲ್ ರೆಡ್ ಎರಡು ಚಕ್ರದ ಸೈಕಲ್ ಓಕೆ ಎರಡು ಚಕ್ರದ ಸೈಕಲ್ ಬಂದ್ರೆ ಮರಣಿ ಬೂಡ್ದಿನ ಅದು ಇರು ಅಂದ ಕರೆಕ್ಟ್ ಇರ್ ಮರಣಿ ಬೂರ್ನಾಗ ಏರೆಲ್ಲ ಇತ್ತಾರೆ ಫಸ್ಟ್ ಏರೇನೆಲ್ಲ ಎತ್ತಿಜಿ ಬೇಕೆಂಚ ಏರು ಇರ ಫ್ರೆಂಡ್ಸ್ ಅಂಗಿಟ್ಟಿತ್ತೀರಾ ಏರೆಂಚ ಬೂರ್ನಿ ಅವನ್ ವರನ್ ಕಾರ್ ತತ್ತೀನಿ ಅವ್ರು ಕಾರ್ ಬಂತಾರ ಅವಾಗ ಆಯ್ತು ಕಾರ್ ತತ್ತೀನಿ ಕಾರ್ ತತ್ತೀನಿ ಅವೆಂಚ ಕಾರ್ ತತ್ತೀನಿ ಪೆಡಲ್ ಆಡಲ್ಲ ಅಂದು ಕರೆಕ್ಟ್ ನಿಂದು ಕಾರ್ ಎಂಚ ತತ್ತೀನಿ ಇರ್ನ ಕಾರ್ ಇಂಚ ಪೆಡಲ್ ಹಿಡಿದು ಇರ ತತ್ತೀನಿ ತಾಗಿಜ ಮಾರ್ರೆ ತಾಗಿಜಿ ಸ್ವಲ್ಪ ತಾಗಿಜಿ ಹೌದಾನೆ ಇರು ಸ್ವಲ್ಪ ಬೂರ್ದಿನ ಸ್ವಲ್ಪ ಅಲ್ಲಿ ಸ್ವಲ್ಪ ಅಲ್ಲೇ ಸಿಮೆಂಟ್ ಇಪ್ಪನಾಡಿ ಸಿಮೆಂಟ್ ಓದಿ ಅವ್ರ ಸಿಮೆಂಟ್ ಸ್ವಲ್ಪ ನಮ್ಮ ಬಿಲ್ಡಿಂಗ್ ಉಂಟಲ್ಲ ಒಂದು ಬಿಲ್ಡಿಂಗ್ ಓದ್ ಅಲ್ಲ ಬಕ ಬಿಲ್ಡಿಂಗ್ ಸೈಕಲ್ ಬಿಲ್ಡಿಂಗ್ ನಿಂತ್ರಿ ಬಕ ತಿರ್ತುಂಡತ್ತ ಗ್ರೌಂಡ್ ಉಂಟು ಮಸ್ತ್ ಮಲ್ಲ ಅಲ್ಲ ಬೂದಿ ಅಂದು ಇರ್ನ ಕೂಲಿಯರ್ ದರ್ದಿನಿಯರ್ ಬಲ್ಲೆ ಇರ್ನ ಕೂಲಿಯರ್ ಗೆತ್ತಿಯರ್ ಮಮ್ಮಿಯಾ ಓಕೆ ಸೊ ಮತ್ತೆ ಮಮ್ಮಿ ಇಟ್ಟು ಕೂಲಿ ಗೆತ್ತಿನ ಎಂತ ಗೆತ್ತೀನಿ ಇಂಚ ಸೌಂಡ್ ಸೌಂಡ್ ಪಕ್ಕ ಇವ್ರ ಪಕ್ಕನೇ ಸೌಂಡ್ ಇರ್ನ ಕೂಲ್ದೆ ಏ ಅದು ಇಂಚಿನಿ ಸೌಂಡ್ ಹಿಡ್ದುರ ನೀನು ಇದನ್ನ ತಾಟ್ಲ ಬರೋಲ್ಲ ಮತ್ತೆ ಇದು ಸೌಂಡ್ ಬಂದಿದ್ದೆ ದರ್ತಿನ ಪೆಟ್ಟಿಡು ಸೌಂಡ್ ದರ್ತಿನ ಪೆಟ್ಟಿಡು ಇರ್ನ ಇರತ್ನಾಲ್ಕು ಕೂಲಿಲ್ಲ ಪೋತು ಅಣ್ಣ ಒಂಜಕ್ಕೆ ದಾನಿ ದರ್ದಿನ ಆರು ಬಾಯಿ ಇಂಚ ಓ ಇಂಚ ಓಪನ್ ಮಾಡ್ತೀನಿ ಬಿಮ್ಮದೀನಿ ಸದ್ಯಕ್ಕೆ ಇರ್ನ ಇತ್ತೆ ಒಂಜಿ ಸೈಂಟಿಸ್ಟ್ ಬಂಡಾರ ಇದು ಎಂಕ್ ಎಂಕ್ ಡಾಕ್ಟರ್ ಅವಲ್ಲ ಯಾನ್ ಡಾಕ್ಟರ್ ಅವನ ಅವಲಿ. ಯಾನ್ ಸೈಂಟಿಸ್ಟ್ ಅವನ ಆವಲಿ. ಯಾ ಬೊಕ್ಕ ಬೇತೆ ಆಕ್ಟರ್ ಅವನೇ ಯಾನೆ? ಆವಲಿ. ಅಂದೆ ಇರೆ ಬೇತೆ ಇಂಟ್ರೆಸ್ಟ್ ಇಜ್ಜರೆಗೆ ಇಜ್ಜಿ. ಓಕೆ, ಇರೆ ಫೇವರೆಟ್ ಅನಿಮಲ್? Tiger. Tiger, okay. Next? Lion. Lion ಬೊಕ್ಕ? ಚೀತಾ. ಚೀತಾ ಬೊಕ್ಕ? ಲಿಪೋಪಾರ್ಡ್, ಲಿಪೋಪಾರ್ಡ್. ಲಿಪೋಪೋರ್ಡ ಅವು ಆಸ್ಟ್ರೇಲಿಯಾಡ್ ಉಂಡು. ಅದೇ ಕರೆಕ್ಟ್, ಲಿಪೋಪೋರ್ಡ್ ಆಸ್ಟ್ರೇಲಿಯಾಡ್ ಉಂಡು. ಬೊಕ್ಕ ನೆಕ್ಸ್ಟ್? ಆತ್. ಪೆರ್ಮರಿ. ಏ. ಸ್ನೇಕ್ಸ್, ಸ್ನೇಕ್ಸ್ ಇಷ್ಟ? ಸ್ನೇಕ್ಸ್? ಹೆಬ್ಬಾವು. ಹೆಬ್ಬಾವು, okay. And then? ಆ ಒಂಜೆ. ಒಲ್ಲೆ ಒಲ್ಲೆ? ಒಂಜೆ. ಒಂಜೆನಾ? Okay. Birds, birds ಇಷ್ಟ? Peacock. Peacock, then? ಆತ್. Next parrot? ಆ. ಪ್ಯಾರೆಟ್ ಇಷ್ಟ. ಈಗಲ್? ಈಗಲ್ ಚೂರು ಇಷ್ಟ. ಚೂರು ಇಷ್ಟ. ಕೋರಿ? ಏಜೆ. ಕೋರಿ ತಿನ್ಪುಜಾರ? ತಿನ್ಪನ. ತಿನ್ಪುನಾ? ಓಕೆ. ಆವಡ್ ಇತ್ತೆ ಪಿಕಾಕ್ ಎಂಚ ಅನ್ಕೊಂಡು, ಎಂಚ ಬುಲ್ಪುಂಡು ಪಿಕಾಕ್? ಆ ಬುಲ್ಪುನ ಇಜ್ಜಿ. ತೆಲ್ಪುನ, ಒಂದ್ ತೆಲ್ಪುನ. ಅದೇ ಪಿಕಾಕ್ ಎಂಚ ಬುಲ್ಪುನು? ಹೆಂಗ? ಸೌಂಡ್ ಇಜ್ಜೈಕ್ ನಾಯಿ ಉಂಡೆ ಇಲ್ಲಡೆ? ಆ? ನಾಯಿ ಉಂಡೆ. ಅಂಚ ಟೈಗರ್ ಎಂಚ? ಇಜ್ಜ. ಅಂಚ. ಟೈಗರ್. ಟೈಗರ್, ಟೈಗರ್ ಎಂಚ ಸೌಂಡ್ ಮಲ್ಪುನು? ಅಲೆ ಅವಲ, ಅವನ ಟೈಗರ್ ಉಂಟು. ಟೈಗರ್, ಟೈಗರ್ ಎಂಚ ಮಲ್ಪುನು? ಒಂದು ಟೈಗರ್ ಆಯ್ತು, ಒಂದು ಮಲ್ಲ ಬುಲ್ಡಾಗ್. ಅದೇ ಕರೆಕ್ಟ್. ಓಕೆ, ನಿಮಗೆ ಆತ್ಮರ ಇಷ್ಟ ಅದೇ. ಓಕೆ, ಏ ನಿಮ್ಗೆ ಯಾವ್ದು ಇಷ್ಟ ಅನಿಮಲ್ಸ್ ಅಲ್ಲಿ? ಕ್ಯಾಟ್. ಓಕೆ, ಇಲ್ಲ ಕ್ಯಾಟ್ ಉಂಡೆ, ನಾಯಿ ಉಂಡೆ. ಓಕೆ, ಇದು ಕ್ಯಾಟ್ ಇಷ್ಟ. ನೆಕ್ಸ್ಟ್? ಅತ್ತೆ. ನಾಯಿ, ಟೈಗರ್ ಓ ಇಷ್ಟ ಇಜ್ಜಾ? ಒಳ್ಳೆ. Okay, birds, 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 parrot, peacock, eagle, ಕಕ್ಕೆ, ಕಕ್ಕೆ. ಈ ರೇಪಲ ಕಾಂಡೆ ಕಾ ಕಾ ಪನ್ಪಿಜಾರ? ಈ ಜಾಗ ಪನ್ಪಿಜಾರ? ಓಕೆ, ಇರೋದು ಇಷ್ಟ, ಇರೋದು ಇಷ್ಟ. Animals, animals. Cat, tiger, lion. Cat, tiger, lion. Lion ಸಾರ್ಗಳು ಬಾರಿ ಜೋರಂಡಿ. ಓಯ್, ಓಕೆ. ಅಪ್ಪಕ್ಕ next lion, lion, lion. ಅಪ್ಪಕ್ಕ ನೆಕ್ಸ್ಟ್ ಒಂದು ಕೌ, ಕೌ ಬೆಂಚ. ಅಂಬೆ. ಭಾರಿ ಬಡ. ಓಕೆ, ನಾಯಿ ಜಾಲ್ಬಿಡಿ, ನಾಯಿ. ಬಾವು ಬಾವು. ಓಕೆ ಓಕೆ, ಕಕ್ಕೆ ಜಾಲ್ಬಿಡು. ಕ್ಯಾ ಕ್ಯಾ. ಕ್ಯಾ ಕ್ಯಾ ಕ್ಯಾ. ಪಿಕಾಕ್ ಏನ್ ಜಾಲ್ಬಿಡು? ಕ್ರಾವ್ ಕ್ರಾವ್. ಪಿಕಾಕ್ ಎಲಿಫೆಂಟ್ ಏನ್ ಜಾಲ್ಬಿಡು? ಅದೇ peacock, elephant same same ಕುಟುಂಬ. ಅದೇ ಪಿಕಾಕ್ ಏನ್ ಜಾಲ್ಬಿಡು? ಕ್ರಾ. ಆನೆ ಏನ್ ಜಾಲ್ಬಿಡು? ಪಾ ಪಾ ಪಾ. ಆನೆ. ಪಾ ಪಾ ಪಾ. ಓ, ಆನೆ ಹೆಚ್ಚು ಮೊದಲದ ಹಾಲ್ ಬರ್ತದ. ಅದೇ ಎಂಜ ಎಂಜ ಆನೆ ಎಂಜ? ಪ ಪ ಪ ಪ. ಪಪ್ಪ ಪಾಪ ಅಂಚ. ಇದು ಆನೆ ಮುಗ್ದಿತ್ತು. Next favourite animal ಉಂಡು? ಪ್ಯಾರೋಟ್. ಪ್ಯಾರೆಟ್ ಎಂಜ? ಕ ಕ ಕ ಕಾ. ಅನೀಶ್ ಸರ್, ಅನಿ ಅನೀಶ್ ಅದೇ, ಅನೀಶ್ ಅದೇ. ಅವು ಹಿಂಗೆ ಕಿರಿಕ್ ಪಾಟಿದ ಒಂಜಿ ಪದ್ಯ ಮಾಡಿದ ಪನ್ ಪನೊಲೆ ಕೂಡ ಪನ್ಲೆಗೆ. ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದೆ, ಹ್ಮ್ ಹ್ಮ್. ಅಂದಾನು ಅದೃಷ್ಟಾನು ಮುಂದೆ ಕುಂತಿದೆ, ನಿನ್ನ ಕಂಡ ಕನಸು. ನಿನ್ನ ಕಂಡ ಕನಸು. ಓಕೆ ವೀಕ್ಷಕರು, ಒಂದು ಸಣ್ಣ ಬ್ರೇಕ್ ತಗೊಳ್ಳೋಣ. ಇವರ ಕಂಡ ಕನಸು ನಾನು ಏನಂತ ನೋಡ್ತೇನೆ. Okay, take a break. Kiladi ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. Kiladi ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಎಸ್, ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ. ಅನಿಶ್, ಅನಿಶ್ ಈರಿದ ಇಲ್ಲಡು ಪೇರು ಯೂಸ್ ಮಾಡ್ತೀನಿ. ನಂದಿನಿ. ನಂದಿನಿಯ ಒಂದು ಜ್ಯೂಸ್ ಬರ್ತಾರೆ ಇರಿ ಪತ್ ಪರ್ತಿಜಾರ ಇವತ್ತು ಶೋಕುಂಡು ಗೊತ್ತುಂಡೆ ಯಾರು ಮರಣ ಪತ್ತು ಬರಿಯೆ ಹೊರನ್ನಿ ಒಂದು ಒಂದು ಪರ್ಪರೆ ಒಂದು ಪತ್ತೊಂದು. ಹಾಂ, ಓಕೆ. ಇರೆ ಇಲ್ಲಡು ಪೇರು ನಂದಿನಿ. ಓಕೆ ಓಕೆ, ನಂದಿನಿ ಪೇರು ಯೂಸ್ ಮಲ್ಪುಲ ಇದೆ. ಓಕೆ, ಚಾ ಕಾಪಿ ಬರ ಪರಿ ಪರ್ಪರೆ ಇರೆ ಈಜ ಪರ್ಪುಜಾರೆ. ಓಕೆ, ಒಂದು ಜ್ಯೂಸ್ ಪಡ್ತಾನೆ ತೋರ್ತು ಬಿಚ್ಚ. ಓಕೆ, ಓಪರ್ ಆವಡೆ. ಸೊ ಇರ್ತಾವ ಪರ್ಪರತೆ ಇಲ್ಲಡು ಪೇರು ನಂದಿನಿ. ನಂದಿನಿ ಅವಳು ಒಂದು ಜ್ಯೂಸ್ ಪಡ್ತಾರೆ. ಈ ಜ್ಯೂಸ್ ಪತ್ತೊಂದು. ಏನ್ ಚಾತಂడి ಜ್ಯೂಸ್? ಟೇಸ್ಟ್ ಇತ್ತು. ಸೂಪರೇ. ನಾನಾ ಪಪ್ಪಡಪ್ಪ ನೋಡು, ಒಂದೇ ಜ್ಯೂಸ್ ಎಂಕ ನೋಡು, ಬಾರಿ ಶೋಕ್ ಇತ್ತು, ಬಾರಿ ಸೂಪರ್ ಆಪುಂಡು. ಒಂದು ಎಂಕುಪ್ಪ. ಓಕೆ, ಸೊ ಇರಾಗ ಎಂಚಂಡಿ juice? Super. Super ಅದೇ. ಓಕೆ, ಇನ್ನು ಲಿಪ್ಸ್ಟಿಕ್ ಪೂರ ಬೋಂಡು. ಓಪನ್ ತೊಂದರೆ ಜಡ್ಡ ಆತದೆ ಒಂದು ಬಕ್ಕ ಕೊರ್ಪೇರಿಗೆ ಅವೇ. ಓಕೆ, ಇರಾಗ ಎಂಚಾತಂಡಿ ಜ್ಯೂಸ್? ಇಷ್ಟ ಆಯ್ತು. ಇಷ್ಟ ಆದ್ನದೆ. ಓಕೆ, ಬೆತ್ತ ಇರು ಪನೋಡು ಅಮ್ಮಡ ದೆತ್ಕೊರ್ರೆ ಆರ್ ಸೌಂಡ್ ಹೊಡೆದಾರ ಪೇರ ಅಂತದೆ. ಬಾರಿ ಚೌಕು ಪರಿಹಾರ ಇಂಚಿನ ಪರಂದು ಅವೇ. ಓಕೆ. ಓಕೆ. ಏರ್ ಪರ ಬೈತ್ರಿ ಇಲ್ಲಡ್ದು? ಅಮ್ಮ. ಅಮ್ಮ. ಅಕ್ಕ. ಅಕ್ಕ. ಓಕೆ, ಅಕ್ಕನ ಬದರ್ದು ಅದೇ? ಹರ್ಷಿತಾ. ಓಕೆ, ಅಮ್ಮನ ಬದರ್? ರೇಖಾ. ರೇಖಾ. ಓಕೆ, ಇರ ಜ್ಯೂಸ್ ಪರ್ನೆ ಆಯ್ಜ ಅದೇ. ಹ್ಮ್. ಓಕೆ, ಸೊ ಅಮ್ಮ ನಾನು ಪಾತರ್ವ ಅವೇ. ಓಕೆ, ಇರ ಅವು ಇರ್ನ ಅವು ಸೌಂಡ್ ದಬ್ಬುರ ಎಂಕ ಕ್ಲಿಯರ್ ಮಲ್ಪರ ಉಂಟು. ಓಕೆ, ಎಸ್. ನಮಸ್ತೆ ಮೇಡಮ್. ನಮಸ್ತೆ. ನಮಸ್ತೆ. ಇರ್ನ ಪುದರಿಂಚ? ರೇಖಾ. ರೇಖಾ, ಈಗ ಒಂಚೂರು ಕ್ಲಿಯರ್ ಮಲ್ತಲ್ಲ ಅವು ಸೌಂಡ್ ಎಂಕ್ ಬಾರಿ ಬೇಜಾರು ಅಂಟದೆ ಬಣ್ಣ ಅರ್ನ ಇನ್ ಫ್ಯೂಚರ್ ಕೂಲಿ ಬರ್ಪುಣೆ ಇಜ್ಜ ಬಾರಿ ಬೇಜಾರು ಉಂಟು. ದಯಗಿರ್ ಸೌಂಡ್ ಉಂಟು ದರ್ತಿನ್ ಮಲ್ಲೆ. ಅವು ಅಂಚತ್ತು ಅವು ಗಾಡಿಡು ಪೋಂದಿತ್ತಿನಾಗ ಗಾಡಿ ಮಿತ್ತಾರ ಪೋನಾಗ ತಿತ್ತು ಬೂಲತ್ತು ಕೂಲಿ ಗಾಡಿಗೆ ತಾಗತ್ತು ಬೂಲ್ದಿನಿ ಬೂಲ್ತು ಪೋತೀನಿ. ಓ ಪಕ್ಕ నేను ಸೌಂಡ್ ದಮಿತ್ತಂಜಿ ಒಲ್ಪ ಒಲ್ಪ ಮೇಡಮ್. ಅವು ಸಗ್ರಿಡಿ. ಅಂದೆ. ಓಕೆ ಓಕೆ, ಅಲ್ಪ ಒಂತೆ ಪ್ರಾಬ್ಲಮ್ ಅಣ್ಣ ಅದೇ. ಹ್ಮ್ ಮೇರೆ ಇತ್ತೆ ಇಲ್ಲ ರೇಂಜ್ ವನಸ್ ಮಲ್ಪೇರ ವನಸ್ ಚೂರು ಕಮ್ಮಿ. ಮನಸ್ಸು ಕಮ್ಮಿ. ಅದೇ ಈರಪ್ಪ ದಾದ ಸೌಂಡ್ ತಂಟೆ ಜಾಸ್ತಿ. ತಂಟೆ ಜಾಸ್ತಿ ಅದೇ ವನಸ್ ಮಲ್ದಿಜಿರಿ ದಾದ ಅಲ್ಪಾರು. ದಾಲೇಜಿ ಮಲ್ಪಡೆ ಕಂಡೀಷನ್. ಕಂಡೀಷನ್ಸ್ ಇರ್ ಜೋರ್ಗೆ ಅಂದ. ಯಾನ್ ಬಾಯ್ಡ್ ಮಾತ್ರ ಜೋರು. ಅದೇ. ಕುಟ್ರ ಬೊಪ್ಪಜಿ. ಮಗ ಸೌಂಡ್ ಪೂರ ಎಂಚ ಬತ್ತಿನ ರವಿವೇನು. ಅವು ಪೋಡ್ಬೇಕಟ್ಟರಿಗೆ ಹಾಕ್ಪನೆ. ಓ ಅಂಚ ಅಂಚ ಓ ಅಂಚ ಪೋಡಿ ಕಟ್ಟಾರೆ ಸೌಂಡ್ ಕೇಪ್ರಿ ಓಯ್ ಆಕಜಿ ಬಕ್ಕ ಒಂಜಿ ಮಂಡರೆ ಎಂಕ ಯಾನ ಪಕ್ಕಡೆ ಗುಳ್ಳಲ್ಲ ಅಪಗ ಅಪಗ ಬತ್ತ ಸೌಂಡ್ ದರ್ಪೇರ್ ಮಾರ್ರೆ ಇಜ್ಜದೆ. ಅವಿಜ್ಜಿ ಅವು ಪೊಕ್ಕಡೆ ಬನ್ನಿ. ಪಕ್ಕಡೆ ಬನ್ನಿ ಅದೇ. ಓಕೆ, ಸೊ ಈರ್ ಪಾಪನ ಅತ್ತೆ ಹಸ್ಬೆಂಡ್ ಪಾಪನ ಎಂಚ ಇತ್ತು? ಫಾರ್ ಎಕ್ಸಾಂಪಲ್ ಈರ್ ಪಂಡರ್ ಈರ್ ಪಾಪ ಅಂತ ಹಸ್ಬೆಂಡ್ ಎಂಚ ಪಾಪನೆ? ಆರು ಪಾಪನೆ ಎನ್ನರ್ದು ಬಣ್ಣಾಗ. ಅದೇ ಅತ್ತೆ ಅನ್ ಇರಂಗೆ ಇರಕ್ಕೆ ಆರಿ. ಮೇರೆಗ್ ಮೇರೆಗ್ ಜೋರ ಇಂಚ. ಆಯಾಗ ಏನ್ ಜೋರೆ. ಅದ ಓಕೆ ದಾದ. ಪಣ ಇಲ್ಲಡಿ ಇಪ್ಪು ಯಾನೆ ಅತ್ತ ಯಾನೆ ಮೇಂಟೈನ್ ಮಲ್ಪಡುತ್ತ ಅಂಚತ್ ಯಾನ್ ನೆರಂದು ಇಪ್ಪಡಪ್ಪು ನಿಜ್ಜಡಕ್ಕೆ ಏನು ಜಿ. ಏನು ಜರ ಅಂದ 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 ನೆಕ್ಸ್ಟ್ ಇರ್ ಇದ್ದೆ ಸೌಂಡ್ ಉಂಟು ಎಲ್ಲ ಇಂಜಿ ಮಲ್ಲ ತೋಪು ದಾಲಿ ಬೆಲ್ಟ್ ಅವು ಬೆಲ್ಟ್. ಅದ ಅವು belt. Okay super. And ಮೇರೆ ದಾದೆ ಇಷ್ಟ ಆಪುಂಡು? ಪುಲಾವ್ ಇಷ್ಟ ಆಪುಂಡು, ಇಡ್ಲಿ ಇಷ್ಟ ಆಪುಂಡು, ಇಂಜಿನ ಇಷ್ಟ ಆಪುಂಡು? ದಾಲಜಿ ದೋಸೆ ಮಾತ್ರ. ದೋಸೆ ಮಾತ್ರ. ಒಂಜ ನೀರು ದೋಸೆ ಒಂಜ ಉದ್ದು ದೋಸೆ. ಅದೇ. ರಡ್ಡೆ. ಕುಕ್ಕುರ ರಸಾಯನ. ಕುಕ್ಕುದ ರಸಾಯನ. ಕುಕ್ಕುದ ರಸಾಯನ ಏನು ನಿಂಗೆಲ್ಲ ಫ್ಯಾಕ್ಟರಿ ಉಂಟಾ ಕುಕ್ಕುದ ಫ್ಯಾಕ್ಟರಿ ಇಜ್ಜದೆ? ಓಕೆ, ಕುಕ್ಕುದ ರಸಾಯನ ಮಸ್ತ್ ಇಷ್ಟ ಆಪುಂಡು. ಓಕೆ, ಕಸಿನ್ ಕೊರ್ಲೆ. ನಮಸ್ತೆ ಮೇಡಮ್. ನಮಸ್ತೆ. ನಮಸ್ತೆ. ಇರ್ನ ಪುದರ್ ಎಂಚ? ಹರ್ಷಿತಾ. ಇರ್ನ ಪುದರ್ ತಾನೆ ಮೇರೆ ನೆನಪಿಜ್ಜಿ. ಆಯ್ಲೆ ಪೂಜೆ ಪುದರ್. ಅಂದ ಇರ್ ಒಂಜಿ ಮಲ್ಪ್ಲೆ ಸೌಂಡ್ ಹಾಕು ಕರೆಕ್ಟ್ ನೆನಪು. ಯಾನ್ ಸಟ್ಕಡ. ಅಂದ ಓ ದೇವ್ರ ಅದೇ ಸಡ್ಕಡ ಪೂರ ಹಾಕು ದೋಸೆ ಮಲ್ಪ ಸಡ್ಕಡ ಪೂರ ಅಂಚ. ಓಕೆ, ಸೊ ಈರ್ ದಾದ ಮಲ್ತದುಲ್ಲರೆ? ಯಾನೆನ ಬಿಕಾಮ್ ಆನ್. BCom and. Okay, ಮೇರೆಗೆ ಟ್ಯೂಷನ್ ಕೊರ್ಪಾರ ಪಾಠಕ್ಕೆ? ಈರ್ ಮಲ್ತಿನ ಟ್ಯೂಷನ್ ಮೇರೆಗೆ ಅರ್ಥ ಆಪುಂಡ? ಅರ್ಥ. ಅರ್ಥ ಆಪುಂಡ? ಹೊರ ಏ ಪೋಲೆ ಪನ್ಪಿಜಾರ ಮೇರೆ? ಪೆಟ್ಟೆ. ಪೆಟ್ಟೆನಾ? ಈ ಹಾಕುನಾರು ಮೇರೆ? ಓಕೆ ಓಕೆ, ಅಂಚ ಅಂಚ ತೀರೆ ಪುದರ್ ಪುರ ಮದತ್ ಪೋಪಿನ ಅದೇ. Okay, yes, and all the best ಇರೆಗೆ. Thank you, thank you. ಏರ್ ಬೈದಿರಿ ಇಲ್ಲಾಡ್ದು? ಅಮ್ಮ ಮಾತ್ರ ಬೈದಿನ? ಓಕೆ, ಅಮ್ಮ ಆಯ್ತಾ ಪಾತಿರ್ವೆ. ಓಕೆ, ಅಮ್ಮಗೆ ಹಾಯ್ ಬನ್ಲೆ. Hi. Hi. Okay, so ಅಮ್ಮ ಪಾಪ ಪಪ್ಪ ಓಕೆ, ಪಪ್ಪ ಜೋರು, ಅಮ್ಮ ಪಾಪ. ಓಕೆ, ತುಕ ನಮಸ್ತೆ ಮೇಡಮ್. ನಮಸ್ತೆ. ಹಾಗಾದ್ರೆ ಎಕ್ಸ್ಪ್ರೆಷನ್ ಬರುತ್ತೆ ಅಂಜ ಐಕ್ ಬನ್ನಿ ಅದು. ಓಕೆ, ಮೇರ್ ಭರತನಾಟ್ಯಂ ಪೋಪಿರದೆ? ಈರ್ಲ ಪೋಪರ ಭರತನಾಟ್ಯಂಗೆ? ಓ ಓ, ಅಂಚಾದ ಮೇರೆ ಮಸ್ತ್ ಎಫೆಕ್ಟ್ ಬುರ್ನಿ ಅದೇ. ಓಕೆ, ಮೇರೆ ತಿಂಡಿ ಕೇನ್ನಾಗ ಎಂಚ ಕೇಳಿ ಅಮ್ಮ ತಿಂಡಿ ಕೊರ್ಲೆ ಅಂಚದಲ್ಲ ಪನ್ಪೆರ? ಓಕೆ, ಗ್ರೇಟ್. ಮೇರೆ ಭರತನಾಟ್ಯಂ అంటే ಅರ್ನ ಎಕ್ಸ್ಪ್ರೆಷನ್ ತೂನ ಗೊತ್ತಾಗ್ಬಿಡು, ಬಾರಿ ಶೋಕ್ ಎಕ್ಸ್ಪ್ರೆಷನ್ ಅದೇ. ಎಸ್, ಮೇನ ಲಿಪ್ಸ್ಟಿಕ್ ಹೆಂಗ್ ಒಂಚೂರು ದಾತನ ಪಂಡ ಈರ್ ಲಿಪ್ಸ್ಟಿಕ್ ಮಾಡ್ತಿರತ್ತೆ, ಮೇರ್ನ ಅಮ್ಮ ಲಿಪ್ಸ್ಟಿಕ್ ಮಾಡ್ತೀನಿ. ಓಕೆ, ಅದಾಗಿ ಲಿಪ್ಸ್ಟಿಕ್ ಅಮ್ಮ ತಾನೆ ಪಾಡ್ತಿದ್ದೀರಿ? ಪುರ್ಸೊತ್ತಿತ್ತೀಜಿ? ಇಲ್ಲ, ಜಾಸ್ತಿ ಆಗಲ್ಲ ನಂಗೆ. ಅಲ್ಲ, ಅದೊಂದು ಬೇಜಾರಿದೆ ಮೇಡಮ್, ಸ್ವಲ್ಪ ಬಾರಿ ಬೇಜಾರಿಂದ ಹೇಳ್ತಿದ್ದಾರೆ. ಓಕೆ, ಇರಲಿ. ಮತ್ತೊಂದು ಏನು ಹೇಳಲಿಕ್ಕಿದ್ದೀರಿ ಹೇಳಿ? ಇಲ್ಲ ಇಲ್ಲ. ಓಕೆ, ದಾದ ತಿಂಡಿ ಇಷ್ಟ ಆಪ ಮೇರೆಗೆ? ಪಲಾವ್. ಪಲಾವ್ ಇದು ಡೈಲಿ ಪಲಾವ್ ಮಲ್ಪನೆ? ಓಕೆ, ನೀರು ದೋಸೆ ಮಲ್ಪಾರೆ? ನೀರು ದೋಸೆ ಅಂತ ಡೈಲಿ ಮಲ್ಪಾರ ಅಂತ ಖರ್ಚು ಕಮ್ಮಿ ಇದೆ. ಓಕೆ, ಎಸ್, ಪುಲಾವ್ ಇಷ್ಟ ಆಪ ಮೇರೆಗೆ ಅದೇ. ಓಕೆ, ಅಪ್ಪ ಜೋರಿಗೆ ಬ್ಯಾಗ್ ದಾದ ವಿಷಯ? ಯಾನ್ ಎದಗಲ ನೆರೊಂದಿಪ್ಪೆ, ಪಪ್ಪ ಎದಗಲ ನೆರೊಂದಿಪ್ಪು, ನೆರಂಡ ಮಾತ್ರ ಸರಿ ನೆರ್ಪೆ. ಓಕೆ ಓಕೆ, ಪಂಡ ಹೊರನ್ನೆ ನೆರ್ನಾಗ ಅರಗೆ ಒಂಚೂರು ಬೇಜಾರಾಗ್ಬಿಡದೆ. Correct correct. Okay, ಅಂಚ ಪಪ್ಪ ಇತ್ತ ನೆರ್ರ ಬಲ್ಲಿ ಅರಡ ಪಲ್ಲೆ ಪಂಡೆ ಅಂದೆ ಕೂಡಂತ ಜಾಸ್ತಿ ನೆರಡ್ದಲ್ಲ ಪಂಡೆ ಕ್ಲಿಯರ್ ಅಂಡ್ ಅವೇ. ಓಕೆ, ಫ್ಯೂಚರ್ ದಾದಾಪಿರ್ ಮೇರೆ ಇನ್ನೊಂದು ಆಸೆ ದಾದೆ? ಆಲೆಗ್ ಟೀಚರ್ ಆವಡೊಂದುಂಡು. ಟೀಚರ್ ಆವಡೊಂದುಂಡು. ಓಕೆ, ಆಲ್ನ ಇಂಟ್ರೆಸ್ಟ್ ಎಂಕುಲ್ ದಾಲ ಪನ್ಪುಜ. ಅದೇ ಇಲ್ಲ ಟೀಚಿಂಗ್ ಮಲ್ಪೆರೆ ಇರೆಗ್? ಜೋರುಂಡು, ನಿಗದಿನೊಟ್ಟುಗು ಮಸ್ತ್ ಗೊಬ್ಬು. ಇರೆಗ್ ಅಂತ ಟೀಚ್ ಮಲ್ಪೆರೆ ಇಜ್ಜತೆ ಉಂಡು? ಓಕೆ, ಸ್ಕೇಲ್ ಪೂರ ಪತ್ತೊಂದು. ಓಕೆ, ಎಂಕುಲ್ ಆಗಲ್ನೊಟ್ಟು ಗೊಬ್ಬಡ ಆಪುಂಡು. ಅದೇ ಇಜ್ಜಿನ ನಾಲ್ ಪೆಟ್ಟು ಪೂರುಂಡು ಅದೇ. Okay okay madam, thank you, thank you so much. Okay okay, ಏರ್ ಬೈದಿರಿ ಇಲ್ಲಡ್ದು? ಅಮ್ಮ ಪಪ್ಪ ತಮ್ಮ. ಅಮ್ಮ ಪಪ್ಪ ತಮ್ಮ. ಓಕೆ, ಸೊ ಅಮ್ಮನ ಪದಾರ್ಥ ಅದೇ? ಸುಚಿತ್ರ. ಏರೆ? ಸುಚಿತ್ರ. ಸುಚಿತ್ರ. ಓಕೆ, ಮೆಗ್ಗಿನ ಪದಾರ್ಥ ಅದೇ? ಶಮ್ಯಕ್. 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 ಓಕೆ, ಇರ್ನ ಡ್ಯಾಡ್ನ ಪದಾರ? ಸಂತೋಷ್. ಸಂತೋಷ್. ಓಕೆ, ನಾನು ಇದು ಅಮ್ಮಡ ಪಾತ್ರ. ಓಕೆ, ನಮಸ್ತೆ ಮೇಡಮ್. ನಮಸ್ತೆ. ನಮಸ್ತೆ. ಆರ್ ಮೆಗ್ಗೆ ಪಾತ್ರ? ಓಕೆ, ಸೊ ನಮಸ್ತೆ ಮೇಡಮ್. ನಮಸ್ತೆ. ಸೊ ಇರ ಪದರಿಂಚ? ಸುಚಿತ್ರ. ಸುಚಿತ್ರ. ಓಕೆ, ಸೊ ಇರ್ತದೆ ಜಾಬ್ ಒಂದುಲ್ಲರ? ಓಕೆ, ಜಾಬ್ ಪೋನಾಗ ಮೇರಿತ ಇಲ್ಲ ಬನ್ನಾಗ ಅಂಚೆ timing? Timing manage ಆಪುಜಿ, ಬಂಗಾಪುಂಡು. ಬಂಗಾಪುರ ಅದೇ ರಜಪುರ ಇಪ್ಪನಾಗಲೇ ತೊಂದೆ ಪೋಪುಂಡು. ಓ ಇರ್ನ ಓ ಇಲ್ಲಡೆ ಇರ್ಲ officer. Okay okay, ಅಂಚ ಅದೇ ಮೇರೆಗೆ ಎಂಚಿನ ಇಷ್ಟ ಆಪುಂಡು ತಿಂಡಿ? ಬಕ್ಕೊಂದು ಉಪ್ಪು ಪೂರ ಪಾಡುಜಾರ, ಖಾರ ಕಮ್ಮಿ ಹಂಗ ದಾ ತಿನ್ರೆ ಆಪುಜಿ. ಅಂಚದಲ್ಲ ನಾನ್ ವೆಜ್ ಇಷ್ಟ. ನಾನ್ ವೆಜ್ ಇಷ್ಟ, ವೆಜಿಟೇಬಲ್ಸ್ ಆತ್ ಇಷ್ಟ ಇಜ್ಜಿ. Okay, non veg ಉಪ್ಪು ಇಜ್ಜಿಡ ಖಾರ ಇಜ್ಜ ದಾಲ ಆಪುಜಿ ಸರಿ ಆಪುಜಿ. ಖಾರ ಇತ್ತಂಡಲ ಆಪುಂಡು. ಹೌದೇ? Okay okay. Vegetables ಅಂಡ ಚೂರ್ ಖಾರ ಅಂಡಲ ಬೊಬ್ಬೆ ಪಾಡ್ವೆ. ಓಕೆ, ಕಾಣೆ ತಿಂದಿದ್ದ ಅದೇ ನಾರ್ಮಲ್ ಅದು ಮೇರ್ನ ಇಡ್ಲಿ ಕೆಲವೊಬ್ಬರು ಮಸ್ತ್ ರಿಪೀಟ್ ಮಾಡ್ತಾರೆ ಇಡ್ಲಿ ಅಂತದೆ ಡೈಲಿ. ಇಜ್ಜಿ ಚಪಾತಿ ಜಾಸ್ತಿ, ಚಪಾತಿ ಚಪಾತಿ ಇಡ್ಲಿ ದೋಸೆ ನೀರ್ ದೋಸೆ ತಿನ್ಪೆ ತಿನ್ಪೆ. Okay, super. Future planning ದಾದೆ ಮೇರ್ನ? ಫ್ಯೂಚರ್ ಆಯ್ಗ ಸೈಂಟಿಸ್ಟ್ ಆವೊಡು ಏಪಲ ಪನೊಂದು ಇಪ್ಪೆ ದಿನಕ್ಕೊಮ್ಮೆ 10 ಸರಿ ಅಂಡಲ ಪನ್ಪೆ ಅನ್ ಸೈಂಟಿಸ್ಟ್ ಆಪೆ. ಓಕೆ, ಬೊಕ ಮಸ್ತ್ ಪ್ಲಾನ್ ಉಂಡೆ ಅನ್ನ ಇತ್ತೆ ಪನ್ರ ಪೂಪುಜಿ ಪಂಡ ಪೂರ ನಿಕ್ಲು ಬೇತೆಕ್ಲೆ ಪನ್ಬುಡ್ಪಾರ ಐಡಿಯಾಸ್ ಪೂರ ಮಸ್ತ್ ಉಂಡು ಅಂದ್ ಪನೊಂದು ಇಪ್ಪೆ. ಓ ಹೋ ಹೋ, ಅದೇ ಅವೇ ಎಂಕ್ ದಾಲ ಪಂತಿಜಾರೆ ಪನ್ಪುಜಿ ಎರಡಲ ಕೇಂಡ ಅದೇ ಪನೋಡ್ಸಿ ಪನೋಡ್ಸಿ ಆ ಬೊಕ ನೆಕ್ಸ್ಟ್ ರಾಕೆಟ್ ಬುಡ್ನಗನೆ ಮಲ್ಲೆ ಅವೇ ಬುಕ್ಸ್ ಪೂರ ಡ್ರಾಯಿಂಗ್ಸ್ ಪೂರ ಅಂಚಿತ್ ದಾದ ಮಲ್ತಿಪ್ಪೆ. ಒಂದೇ okay okay, explain ಮಲ್ ಪನ್ಪೆ. Okay okay, super. And ಮೆಕ್ಕೆಡೆ ಕೊರ್ಲೆ ಪಾತ್ರಕ್ಕ ಮೆಕ್ಕೆ ಪಾತ್ರಲೆ. Hello hello, thank you mister. Mic check ಆತನೆ. Okay, hi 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 hi. ಏನ ಪದರ್ದಾದೆ? ಶಮ್ಯಕ್ ಸುವರ್ಣ. ಒಬ್ಬ ಕ್ಲಾಸ್ ಓ ಕ್ಲಾಸ್ ಇರು ಅಂದೆ ಮೇರೆ ಮೇರೆ ಇರ್ನ ಮೇರೆ ಇರು ಅಣ್ಣ ಅಣ್ಣನೆ ಇರ್ ಜೋರ್ಗೆ ಗುದ್ದೊಂದುಲ್ಲಾರ? ಅಂದ ಓಕೆ ಪಪ್ಪಡೆ ಬರ್ಲೆ ಪಪ್ಪಡೆ ಬರ್ಲೆ. ನಮಸ್ತೆ ಸರ್. ನಮಸ್ತೆ. ನಮಸ್ತೆ. ಇನ್ನ ಪುತರಿಂಚ? ಸಂತೋಷ್. ಸಂತೋಷ್. ಓಕೆ ಈರು ಬಾಜಿನ ದಕ್ಕದು ಪೂರ ಪೋಪರ್ಗೆ ಅಂದೆ ಅವ್ರ ಮೇನ್ ಫಂಡೇರ್ ಮಾರೆ ಬಾಜನ ದಕ್ಕುನ ಮಲ್ಲೆ ಈರು ಬಾಜನ ದೆಕ್ಕ ದಕ್ಕದು ಪೂರ ಪೋಪರ್ಗೆ ಅಂಚೆ ಇಂಚೆ ನಂಗೆ ಗೊತ್ತಾಯ್ತು ಸಂತೋಷ್ ಸರ್ ದಾದು ಅಂಚೆ ಪೂರ ದಾಲೇಜ್ ಅದೇ ಓಕೆ ಈರು ಇರ್ನ ನಮ್ಮ ಕೆಲಸ ನಮ್ಮ ಮಲ್ಪಡು. Correct correct correct. ನಮ್ಮ ಬಾಜನ ನಮ್ಮನೆ ದಕ್ಕುಡು ಅದೇ correct. Okay so ಇರೆಗ್ work busy ಉಪ್ಪರ್ so ಮೇರೆಗ್ ಬಕ್ಕೊಂಜಿ ವಂಡೇರ್ ಚಾಕ್ಲೇಟ್ the ಸಾಹಸನೆ ಮುಡ್ಚಿ ಮಾರ ಅರ್ನ ವಂಡೇರ್ ಅವು ದಾದೆ ಚಾಕ್ಲೇಟ್ ಮಂಡ ಬಾರಿ ಇಷ್ಟ ಆಯ್ತು. ಬಾರಿ ಇಷ್ಟ. ಕೆಲವು ಮಾತ್ರ ಕೆಲವು ಬ್ರ್ಯಾಂಡ್ ಕೆಲವು ಬ್ರ್ಯಾಂಡ್ ಮಾತ್ರ ಕೆಲವೇನು ತಿಂದ್ರೆ ಪೋಪಿಜೆ ಲೇಸ್ ಒಂದು ಪೂರ ತಿಂದ್ರೆ ಬಗ್ಗೆ ಪೋಪಿಜೆ ತಿಂದ್ರೆ ಪೋಪಿಜೆ ಅಂಚೆ ಅಂಚೆ ಖರ್ಚು ಕಮ್ಮಿ ಆಯ್ತು. ಖರ್ಚು ಕಮ್ಮಿ. ನಾನ್ ವೆಜ್ ಬೋರ್ಡ್ ಪೂರ. ನಾನ್ ವೆಜ್ ಇಡೀ ಕೋರಿ ಪೂರ ಬೋರ್ಡ್ ಅದೇ correct. Okay grill chicken fried rice ಅಂಚಿನ ಇಲ್ಲಡೆ ಮಲ್ತ ಅಮ್ಮ ಮಲ್ತ ಬರೋಣ ಅವು ಇಷ್ಟ. ಓಕೆ ಕೇನ್ನ ಕೇನ್ ಈರ್ ಬಲ್ಲೆ ಸರ್ ಈರೆಗೆ ಈರೆ ಈರೆ ಪಾಪನ ತಾರ ಅಮ್ಮ ಪಾಪನೆ ಈರೆ ಬನ್ನಿ ಆನ್ಸರ್ ಈರೆ ಪನ ಈರ್ ಪಾಪನ ಪಪ್ಪ ಪಾಪನೆ ಪಪ್ಪ ಪಾಪನೆ ಅಂದೆ ಪಪ್ಪ ಪಾಪನ ರಡ್ಜನ ಪಾಪಗೆ ಮಾರ್ ಪಂಡೇರು ಅಂದೆ. ಓಕೆ ಸೊ ಮೇರೆ ಫ್ಯೂಚರ್ ದಾದ ಆವುಡು ಪಂಡ್ರಂಜ ಅಮ್ಮ ಬಂಡೇರು ಆಯೆ ಸೈಂಟಿಸ್ಟ್ ಆಪೇನಂದೆ ಪನ್ನೊಂದುಪ್ಪೆ ಮಾಣಿ ನರೇಂದ್ರ ಮೋದಿಯರ್ನ ಚಂದ್ರಯಾನ ರಡ್ಡ್ ಅವನ್ ಕಡಪುಡ್ನ ಪೊರ್ತುಲ ಆಯನ ಒಂಜಿ ಥಿಂಕಿಂಗ್ ಬೇತೆನೆ ಉಪ್ಪುಂಡು. ಪ್ರತಿ ಒಂಜಿಲ ಬಾರ್ಡರ್ ಸೈನಿಕರ ದಾಯಕ ಮಲ್ಪುರ ಐಕ್ ಲೇಸರ್ ದ ಪುರ ಅಂಚಿನ ಟೆಕ್ನಾಲಜಿ ದ ಪುರ ಪಾತೆರೊಂದುಪ್ಪೆ ಕೆಲವು ಸಲ ಎಂಕಲೆಗೆ ಶಾಕ್ ಆಪುಂಡು ಪಾತೆರ್ನ ಪುರ. ಅದೇ ಓಕೆ ಸೂಪರ್ ಆವಡ್ ಈ ಮೇರೆ ಪಂಡ ಇತ್ತದ ಈ ಮೈಂಡ್ ಸೆಟ್ ಎಂಚೊಪ್ಪು ಮನ್ನಗ ದಾದಾ ಒಂಜಿ ಆಪೇರ್ ಇನ್ ಫ್ಯೂಚರ್ ಪಂಡ ಇತ್ತನೆ ಇಂಟ್ರೆಸ್ಟ್ ಇತ್ತನ ಐಕ್ ಜಾಸ್ತಿ ಅದು ನಮ್ಮ ಇಂಪಾರ್ಟೆನ್ಸ್ ಕೊರಡು ಆಪ್ನತೆ ಕರೆಕ್ಟ್. ಓಕೆ ಪೂರಟ್ಲ ಒಲ್ಲೆ ಕರಾಟೆ ಬೊಕ್ಕ ಕರಾಟೆ ಉಲ್ಲೆರ ಮಾರ್ರೆ ಡ್ಯಾನ್ಸ್ ಮೇರ್ ಕರಾಟೆ ಉಲ್ಲೆರಿ ಕರಾಟೆ she ಇರ್ ಎಕಡೆ ಬರೋಡತ್ತ ಮಾರ್ರೆ ಪೆಟ್ಟು ತಿಂತು ಮೂಲು karate dance singing ಪೂರ ಪ್ರತಿಯೊಂಜಿಲ ಒಂದು ಮಲ್ಪೆ ಅದೇ okay yes okay all the best sir ಇರೇಗ್ಲ. Okay thank you okay thank you thank you ಅಲ್ಲಿ S so Nandini side ಇರೋ ಒಂದು ಗಿಫ್ಟ್ ಉಂಟು. ಓಕೆ ಮಸ್ತ್ ಒಂದೇ ಪಡೆ. ಓಕೆ ಸೊ ನಂದಿನಿ ಸೈಡಿಂದ ಗಿಫ್ಟ್ ಇದೆ ನಿಮಗೆ. ಓಕೆ ತುಂಬ ಖುಷಿ ಆಯ್ತು ನಿಮ್ಮ ಹತ್ರ ಮಾತಾಡಿ. ಇನ್ನು ಯಾವಾಗ ಬರ್ತೀರಿ ಸರ್? ಸಂಡೇ. ಆಯ್ತು ಸಂಡೇ ಬನ್ನಿ ಆಯ್ತಾ. Okay and sound ಒಂಚೂರು ಜಾಗ್ರತೆ ಅಂತ ಬಂತೆ ಕೂಡ ತೋಪುಡು ಹಾಕ್ಲಿ ಅಂದೆ ಅವೇ. ಓಕೆ ಸೊ ವನಸ್ಪರ್ ಮಲ್ತೊಂದು play correct correct time ಇಡು ಅವೇ ಅಂಡ್ ಕೂಲಿ ಆಯ್ನದು ಬೇಗ ಬರಡು. Okay thank you. ಒಂದು ಪೆಟ್ಟು ಮಾರ ಅಲ್ಲ ಜುಪ್ಪಾಡ ಒಪ್ಪಾಡು. ಓಕೆ ಎಸ್ ನಮಸ್ತೆ madam. Okay thank you so much ಬಂದದಕ್ಕೆ ನೀವು. ಓಕೆ ನಂದಿನಿ ಸೈಡಿಂದ ನಿಮ್ಗೊಂದು ಗಿಫ್ಟ್ ಇದೆ. ಓಕೆ ಖುಷಿ ಆಯ್ತು ಪಾತಿರ್ದಾವೆ ಬಟ್ ಇರ ಭರತನಾಟ್ಯಂ ಪವರ್ ಖುಷಿ ಆಯ್ತು ಇರ್ನ ಎಕ್ಸ್ಪ್ರೆಷನ್ ಪೂರ ಒಂಜಿ ಎಕ್ಸ್ಪ್ರೆಷನ್ ಕೊರ್ಪಾರ ಕಂಡದ ಇಂಚು ಇಂಚು ತುಲೆ left right ready 1 2 3 start ಯಾವ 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 ಯಾವ. Okay thank you so much ಮಸ್ತ್ ಖುಷಿ ಅಂಡ್ ಇರ್ನ ಎಕ್ಸ್ಪ್ರೆಷನ್ ಪೂರ ಭರತನಾಟ್ಯಂ ಉಂತ ಹೊಡ್ಚಿ ಅವೇ ಕ್ಲಾಸ್ ಪೋಂದೆ ಅಪ್ಲೆ. Okay thank you ಎಲ್ಲ ಬರ್ಪೆ ಭರತನಾಟ್ಯಂ ಕ್ಲಾಸಿಗೆ ಅವೇ. ಓಕೆ ಎಸ್ ಸಾತ್ವಿಕ್. ಸಾತ್ವಿಕ್ okay Nandini side ಇರಕ್ಕೆ ಒಂದು ಗಿಫ್ಟ್ ಉಂಟು. ಓಕೆ ಇರ್ ಸೈಂಟಿಸ್ಟ್ ಆವಡು ಮಾತ್ರ. ಓಕೆ ದಾದೆ ಪರ ಎಕ್ಸ್ಪೆರಿಮೆಂಟ್ ಪೂರ ಮಲ್ಪರ ಮಲ್ತೊಂದೇ play. Okay and all the best ಇರಕ್ಕೆ. ಏಪ ಬರ್ಪರ ಇರು next Sunday Sunday. Okay thank you. Okay then bye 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 bye. Okay ನೆನ್ನೆ ಯಾವಾಗ ಬರ್ತೀರಿ ನೀವು? Sunday. Next Sunday. Okay next Sunday ಬರ್ತಾರಂತೆ ನೋಡೋಣ. ಸೊ ನಂಗಂತೂ ಖುಷಿ ಆಯ್ತು ಇವ್ರ ಜೊತೆ ಮಾತಾಡಿ ಅಂಡ್ ಪ್ರತಿ ಭಾನುವಾರ ಬಂದೇ ಬರ್ತೀವಿ. ಇನ್ನು ಬರೋದು ನೆಕ್ಸ್ಟ್ ಸಂಡೇ ಕಿಲಾಡಿ ಪುಟಾಣಿಗಳು sponsored by Nandini and in meet ಆಗೋದು next Sunday. Till then keep watching Spandana TV. Bye. Kiladi ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು.